ನಮಸ್ಕಾರ. ನಾಗನಡೆ, ಬಲಿಪಬಾಯಿ, ಸರ್ಪಮಂಡೆ, ಪಂಚವರ್ಣದ ಪುಂಚದ ಮಣ್ಣು ನಮ್ಮ ತುಳುವ ನೆಲ. ಅಂಚಿತ್ತಿನ ತುಳುವ ನೆಲಟ್ಟು ರಾಮೇಶ್ವರ ಗಡಿ ಹಿಡಿದು ನೀಲೇಶ್ವರ ಗಡಿ, ನೀಲೇಶ್ವರ ಗಡಿ ಹಿಡಿದು ಅಂಕೋಲ ಗಡಿ, ಮುಡಾಯಿಘಟ್ಟ, ಪಡ್ಡಾಯಿ ಕಡಲು ಅವು ನಮ್ಮ ತುಳುವಪ್ಪೆನ ಉಡಲು. ಈ ತುಳುವ ನೆಲ ಅವು ದೈವದೇವರಿನ ತಾಣ. ಈ ನೆಲದ ಬಾರಿ ವಿಶೇಷವಾದ ಸತ್ಯ ಚಿತ್ತುಳಿನ ಆರಾಧನೆ ಮಲ್ತೊಂದು ಬರ್ಪನ ಮುಖೇನ ತನ್ನ ಬದುಕಡು ಇಂಬುನು ಕಟ್ಟೋ ನಕ್ಕಲು ತುಳುವೆರೆ. ಅಂಚಿತ್ತಿನ ಅಸಂಖ್ಯ ಪ್ರಾಚೀನ ಕ್ಷೇತ್ರಗಳೇನು ನಮ್ಮ ಸುತ್ತುದು ಆ ಮುಖೇನ ಆ ಮಾಹಿತಿನ ಜನಕಲಿಗೆ ಎತ್ತವನಂಚಿತ್ತಿನ ಒಂದು ಪೊರ್ಲ ಕಂಠದ ಕಾರ್ಯಕ್ರಮ ಮಲ್ಪುಡು ಪಣಪನವು ನಮ್ಮ ಟಿವಿದ ಅಂಗು. ಆ ಕಾರ್ಯಕ್ರಮದ ಪುದರೆ ದೈವನಡೆ ಕಾರ್ಯಕ್ರಮ. ವೀಕ್ಷಕ ಬಂಧುಗಳೇ, ಇನ್ನು ನಮ್ಮ ಬತ್ತದುಂತಿನಂಚಿತ್ತಿನ ಬಾರಿ ವಿಶೇಷ ಕಾರಣಿಕದ ಸಾನ್ನಿಧ್ಯ ಮೋವಂತೂರುದ ಬಲವಂಡಿ ಪಿಲ್ಚಂಡಿ ಪುಣ್ಯ ಸಾನ್ನಿಧ್ಯಕ್ಕೆ ನಮ್ಮ ಬೈದ ಬಲೆ ಈ ಪುಣ್ಯಕ್ಷೇತ್ರದ ಉಳೈ ನಮ್ಮ ಪೋದು ಕ್ಷೇತ್ರದ ಪೊಲಬಲೆ ನಮ್ಮ ತೆರೆಯೋಣ. ಭಾರಿ ಕಾರಣಿಕದ ಸಾನ್ನಿಧ್ಯ ಐತೊಟ್ಟಿಗೆ ಧರ್ಮದೈವ ಬಲವಂಡಿ ಪಿಲ್ಚಂಡಿನ ಆರಾಧನೆ ಮಲ್ಪೋಡು ಅಕ್ಲಿನ ಉಳ್ಳಾಕ್ಲಿಂತೆ ಲೆಪ್ಪನು ಅಂಚಿತ್ತಿನ ಉಳ್ಳಾಕ್ಲಿನ ಸೇವೆ ಮಲ್ಪೋಡುಂಡ ಐಕ ಐತವೇ ಐನಂಚಿತ್ತನ ಕಟ್ಟುಪಾಡುಂಡು. ಗಡಿಪತ್ತಿನಕ್ಲಿನ ಹೊರತಾದು ದೈವಡ ಪಾತೆರೆ ಕತೆ ಮಲ್ಪೆರಜ್ಜಿ, ದೈವನು ಮುಟ್ಟೆರೆಜ್ಜಿ, ದೈವಗೂ ಪೂಪಾಡ್ರೆಜ್ಜಿ ಅಪಗ ಈ ಗಡಿ ಪಣಪು ನಾವು ಮೂಲ ಭಾರಿ ಪ್ರಾಮುಖ್ಯ ಆದಿಪ್ಪುಂಡು. ಈ ಕ್ಷೇತ್ರಡು ಆರಾಧನೆ ಆರಂಭ ಆಯ್ನೆಡ್ದಿಂಚ ಐಕ್ ಗಡಿಪತ್ತುನ ವ್ಯವಸ್ಥೆ ಮೂಲು ತಯಾರಾತಂಡು. ಸುರುತ ಗಡಿಪತ್ತಿನಾರು ಶೀನ ಶೆಟ್ರು, ಐದು ಒಕ್ಕೋ ಗಡಿಪತ್ತಿನಾರು ಸಂಜೀವ ಶೆಟ್ರು, ಇತ್ತೆ ದುರ್ಗದಾಸ್ ಶೆಟ್ರು ಗಡಿಪತ್ತು ತುಳ್ಳೇರು. ಈ ಕ್ಷೇತ್ರದ ದುಂಬುದ ದೈವದ ಸೇವೆ ಮಲ್ತೊಂತಿನಾರ್ನ ದೈವ ಬಲವಂಡಿ ಪಾತ್ರೆಯ ಆದಿತ್ಯನಾರ್ನ ಮಗೆ ನಮ್ಮ ಈ ಸಾನ್ನಿಧ್ಯೋಡು ಬಾರಿ ವಿಶೇಷವಾದ ಆ ದೈವಳ್ನ ಆಗಮನ ಎಂಚಾತುಂಡು ಅತ್ತುಂಡು ಈ ಆಗಮನ ಆಯಿ ಬೊಕ್ಕೋ ಮುಲ್ತ ಈ ದೃಷ್ಟಾಂತೋಡು ಆ ರೀತಿ ತೋಜಿದು ಬತ್ತಣ್ಣ. ಸಾಧಾರಣ ನಮ್ಮ ಈ ಕ್ಷೇತ್ರಡು ದೈವದ ಪ್ರತಿಷ್ಠೆ ಎಂಜಾದು ಸಾಧಾರಣ 5 ವರ್ಷ ಮುಟ್ಟಾಂಡು. ಇಂದು ಎನ್ಕಲ್ನ ಪೊಪ್ಪನ ದುಂಬುದ ಹಿರಿಯಾಕುಲು ನಮ್ಮ ಪೆರ್ರದ ಗೋಲಿದಾಡಿತ ಗುತ್ತು ಪಂಡದು ಉಂಡು. ಆ ಗೋಲಿದಾಡಿತ ಗುತ್ತು ಪಂಡ ಪೆರ್ರಡು ಒಂಜಿ ವಿಶೇಷವೇನಂಚಿನ ಆ ಸ್ಥಾನಮಾನದ ಇಲ್ಲು ಐಟ್ ಒಂಜಿ ಪಿಲ್ಚಾಂಡಿಗೆ ಬಾರನೆ ಬೋಪನಂಚಿನ ಒಂಜಿ ಕಟ್ಟುಪಾಡಾಡು ಅತನಂಡ ಪಡಿಯೇರಿ ಪತ್ತನ ಒಂಜಿ ಕ್ರಮವಾಡು ಅವು ಪೂರ ಆ ಗೋಲ್ದಾಡಿತ ಇಲ್ಲಿದ್ದು ಸಂದ ಒಂದಿತ್ತು ಉಂಡು ಇತ್ತೆಲ್ಲ ಉಂಡು ದುಂಬುಲ ಇತ್ತನು ಅಂಚ ದುಂಬು 400 ವರ್ಷದ ಪಿರವಡ್ದು ದಾದನ ಈ ಸಂಸಾರದ ಉಲ್ಲೈಡು ಒಂಜಿ ಒಯ್ಯ ಕೈಯಾದು ಅಲ್ತಿರ್ದು ಜತ್ತು ಬತ್ತಿನಂಚಿನ ಆ ಸಂದರ್ಭ. ಆ ಸಂದರ್ಭಡು ದೈವ ಮಾತ ದೈವಲ್ಲ ಬರಂದೆ ಬಲಾಂಡಿ ಆ ಸಂಸಾರನು ಬೆರಿಬತ್ತೊಂದು ಮುಕ್ಲ ಸಂಸಾರವನ್ನು ಬೆರಿಬತ್ತೊಂದು ಮುಕ್ಲನ ಕಡೆ ಇಟ್ಟು ನಮ್ಮ ಎಂಕಲ ಹಿರಿಯಾಕಲನ ಪಪ್ಪನಕಲನ ಕಡೆ ಇಟ್ಟು ಬತ್ತಿತ್ತನು. ಅವು ದಾದ ಬಂಡ ಎಂಕಲ ಪಪ್ಪನಕಲನ ಸಾಧಾರಣ ಒಂಜಿ 400 ವರ್ಷದ ಹಂಚಿಪೋಗಲ್ಲ ಪಪ್ಪನಕಲನ ಗೋಚಾರೋಗು ದಾದ ದೈವ ಪಂಡದು ಪನ್ಪುನಂಚಿನ ತಿಕ್ಕೀಜಿ ದಯಬಂಡ ಈ ಬಲಾಂಡಿ ಪನ್ಪುನಂಜಿ ಶಕ್ತಿ ಆ ಬಲವಂಡಿ ಬಂದಿನ ಶಕ್ತಿ ನಮ್ಮ ಹಿರಿಯಾಕ್ಲ ಇರೋದು ಬತ್ತಿನಿರ್ದಾವರ ಈ ಸಂಸಾರವನ್ನು ಗೋಲಿದಟ್ಟ ಗುತ್ತು ಸಂಸಾರ ಪಂಡದು ಒಂಜಿ ಒಪ್ಪುನಂಚಿನ
ಉಪ್ಪೆರೆ ಬೋಡ ಇದೆ ಬತ್ತಿನಂಚಿನ ನೀನು ಶಕ್ತಿಯಿಂದ ಪಂಡ ತಪ್ಪವಂದು ಪಂಡ ಪೆರ್ರದ ಊರುಡು ಇತ್ತೆ ಒಂಜಿ ಕಲ್ಲುಟ್ಟಿಯವಡು ಪಂಜುಲ್ಯವಡು ಅತನ ಕುಟುಂಬದ ಉವೆ ದೈವಲು ಬೈದನ ಅಂಡಲ್ಲ ಇದನ್ನು ಗೋಲ್ದಡಿತ ಸಂಸಾರ ಪಂಡ ದುಪ್ಪೆರೆ ಎಲ್ಲ ತಯಾರು ಉಪ್ಪುಜೇರು ಅವು ದೈವ ಚಿತ್ತ ತಯ ಪಂಡ ಬಲಾಂಡಿ ಬತ್ತಿನದ್ದವರೇ ಆ ಗೋಲ್ದಡಿತ ಸಂಸಾರ ಪಂಡದು ಗುರುತಿಸವಲ್ಲಿ ಅಂಚಾದ ಉಪ್ಪನಾಗ ಎಂಕಲ್ಲ ಒಪ್ಪನ ಹಿರಿಯಾಗಲು ಒಂದು ಗುಡ್ಡ ಶೆಟ್ಟಿಯಾಲು ಒಂದು ಇತ್ತೇದು ಆ ಗುಡ್ಡ ಶೆಟ್ಟಿಯಾಲಿಗೆ ಈ ದೈವದ ಆಕರ್ಷಣೆ ಆ ಒಂದಿತ್ತು ಅವು ದಾದ ಪಂಡದ ಅಖಿಲೆಗಳು ಗೊತ್ತುಜಿ ಅವ್ರನ್ನ ದಾದ ಪಂಡ 4-5 ಕೊಡಿಟ್ಟಿತ್ತು ಒಂದು ಹುಷಾರಿಜಿಂದ ವ್ಯಕ್ತಿ ಆಯನರ್ನ ಮೇಯಿ ಪೂಜಿ ಬೇಟಿಗೆ ಆಯ್ ಗುಣ ಒಂದಿತ್ತು ಮೂಲು ಎಂಕಲ್ನ ಪಪ್ಪನಕಲ ಮಿಗ್ಗನಕಲ ಒಂದು ಹುಷಾರಿಜಿಂದ ಪೋದು ಆರು ಬೊಲ್ಲೂರು ಇತ್ತೀನಿ ಅದಕ್ಕೆ ಅವಳು ಪೋದು ಅಜ್ಜಾಡು ಒಂಜಿ ಮೇಯಿ ಪೂಜಿದ ಬಲಮೆ ಪಂಡ ಅವು ಗುಣ ಒಂದಿತ್ತು ಆರು ಸಾಧಾರಣ ಒಂಜಿ 2 ದಿನೊಟ್ಟು ಗುಯದ ಉಲಾಯ್ಡು ಇತ್ತೀರಿಗೆ ನೀರ್ದ ಉಲಾಯ್ಡು ಉಪ್ಪುನಾಗ ಅಂಚಿನ ಗುಡ್ಡ ಶೆಟ್ಟಿಯಲ್ಲಿ ಒಂದು ಉಲಾಯ್ಡು ಅಜ್ಜಿ ಲಾಸ್ಟ್ ಗುಡ್ಡ ಶೆಟ್ಟಿಯಲ್ಲಿ ಉಪ್ಪುನ ನೀರ್ದು ಗುಯದ ಉಲಾಯ್ದು ಓಕೆನು ಒಂದು ಉಳ್ಳರಿಗೆ ಲಕ್ಕದ ಓಕೆನು ಲಕ್ಕದ ಕುಂತದ ಆ ಕಾಲೋಡು ಯಾನು ಕುರುಮರ ಕಟ್ಟಡಿ ಮೀತಿನ ಪನ್ನದು ಪೊನೊಂತಿರಿಗೆ ಮೊಕ್ಕಲಿಗೆ ಕುರುಮರ ಕಟ್ಟ ಓಲು ಬಂಡದು ನಮ್ಮ ದಾದಂದೇ ಗೊತ್ತುಜಿ ಮೊಕ್ಕಲಿಗೆ ಪೆರ್ರ ಬಂಡ ಓಲಂದೇ ಗೊತ್ತುಜಿ ದೃಷ್ಟಾಂತವು 5 ಪಕ್ಕ ಕ್ರಮೇಣ ದಾದಾಣ ಬಂಡ 6 ತಾರೆ ದೇವರಾಗಿನ ಇರು ಅದಕ್ಕೆ ಇಂಚೆನೆ ನಡೋದೊಂದು ಬರೋಂದಿತ್ತು ಅದಕ್ಕೆ ಎನ್ನ ಪೊಪ್ಪಾಗ ದಾದ ಬಂಡ 6 ದೈವ ದೇವರೇನು ಒಂಜಿ ಆ ನಾಸ್ತಿಕಲಾಗಿತ್ತಿನ 6 ದೈವ ದೇವರೇನು ನಮ್ಮೊಂದಿದ್ದಾನೆ ಎಂಕಲ್ನ ಏರ್ಲ ಇಲ್ಲದಾಕ್ಲು ಪೋಂದಿತ್ತಂಡ ದಾದ ತಮಾಷೆ ಮಲ್ತು ಅಂತಿನಾರ ದೈವ ದರ್ಶನಗೂ ಈಕ್ಲ ತಮಾಷೆ ಮಲ್ತು ಅಂತಿನಾರು ಸಡನ್ ಅದು ಅರೆಗೆ ಇನ್ನೆತ್ತ ಸಮಸ್ಯೆಲು ಶುರುವಾಯಿನ ಓಡಿ ಮುಟ್ಟ ಪಂಡ ಒಂಜಿ ಗತಿಜನ್ ಅಂಚಿನ ಒಂಜಿ ಪುರ್ತುಲ ಬಾತು ಪೋಂಡು ಐಕ್ ಇತ್ತಿನಾಕ್ಲ ಪ್ರಶ್ನೆ ದಾಕ್ಲಡೆಗೆ ಏನು ದಾಕೆನು ಒರಿ ಪಂಜುಲಿ ದೈವ ಪನ್ಪುನು ಇದಕ್ಕೆ ಐಕ್ ಅವ್ನು ನಂಬು ದೈವಕ್ಕ ಪಂಜುಲಿ ನಮ್ಮನ ಕೈಗೆ ನೇಮ ಕೊರ್ದಾನ ಕೋಲ ಕೊರ್ದಾನಾಗ ಐ ಬೊಗ್ಗೆ ಪನ್ಪುನಂಜಿನ ವ್ಯಕ್ತಿ ಐದು ಮುಗ್ಗೆ ಅನ್ನೋದು ಕಟ್ಟಿಗೆ ಉಗ್ಗ ಅನ್ನೊಂದು ಆಯ ಕಟ್ಟಿದ್ದು ಮೂಲು ನೇಮ ಹೊಡೆದನಿಗೆ ಮೂರ್ದು ಆಯನ ಬಾಯಿಡು ಒಂಜಿ ಈತು ಮಣ್ಣು ಆಯನ ಬಾಯಿಡು ಬೊಗ್ಗುನಿಗೆ ಮಣ್ಣು ಅದಕ್ಕೆ ಆಯ್ ಮನದಾನಿ ಒಡೆಗೆ ಒಂಜಿ ಶಿರಾಡಿ ಗಡಿ ಹಂಚಿ ಪೋನಾಗ ಆಕ್ಸಿಡೆಂಟ್ ಅದು ಆಯ್ ಸೈತಿ 5 ಒಂಜಿ ಬೊಗ್ಗಡಾಗ ಒಂಜಿ ವರ್ಷ ನೇಮ ಮಲ್ಪರಿಗೆ ಬೊಗ್ಗಡ ನೇಮ ಮಲ್ಪದಾನಾಗ ಬಲಾಂಡಿ ಉಗ್ರೋಡು ತೆಂಬರೇನು ಒಯ್ತು ಒಂದು ಎಂಕಲ್ನ ಅಪ್ಪ ಗಂಜಿ ಅಂಕಲ್ ಅಜ್ಜಿ ಇತ್ತೀರು ಆವೇಶ ಬರುವಂತ ಅಪ್ಪಾಗ ಅಜ್ಜಿ ಇತ್ತೀರು ಅಜ್ಜಿ ಕೈ ಮರಂಕನೆ ಬತ್ತದು ಆಡ ಒಪ್ಪಡ ಎದು ಅಂತ ಒಂದು ದೈವಡ ಪ್ರಾರ್ಥನೆ ಮಲ್ತೊಂದು ಒಟ್ಟಿಗೆ ಅಂತ ಸಮಾಧಾನ ಬರುವಂತ ಎಂಕಲೇನು ದನಿಪಾವಾಡ ಬಾಂಡದೊಂದು 5 ಬಾಯಿ ಬುರ್ದು ಕಟ್ಟುನಾಯಡ ಕಟ್ಟಾಯಿ ಜಾಡ ಕರಿಪುನಾಯಡ ಕರಿಪಾಯಿ ಜಾಡ ನಿಕ್ಲೇನು ಒಂಜಿ ದೈವದ ಕಟ್ಟಪ್ಪಣೆ ಅಂಡವಳು ಇಂಚಿನ ಮಲ್ಪೊಡು ಅಂಚಾದ ಪುನಃ ಒಂದು ದಿನ ಪೋನಾಗ ನೀವು ವಿಪರೀತ ಒಂದು ಪೋಂಡು ಒಯ್ಟೆ ಪೋನಾಗಲ್ಲ ಅಂಕಲ್ನ ಅಜ್ಜಿರ್ಲಾರ್ಲ ತಮ್ಮಲ್ಲಿ 60 ಒಟ್ಟಿಗೆ ನಡ್ತೊಂದು ಪೋನಾಗಲ್ಲ ಪೋನ ಒಂಜಿ ಸರಿಟ್ಟೆ ಪೋಪೇರಿಗೆ ನಡುತ್ತಲಕ್ಕೊಂದು ತಾನೆ ಸೀನೆ ಶೆಟ್ಟಿ ಎಂದು ಪುದರ್ಲೇತದ ಅಂಚೆ ಒಟ್ಟಾರೆ ಮೇರೆಗೆ ಪಪ್ಪನು ಬಡಿಪಣ ಇದಕ್ಕೆ ವ್ಯವಹಾರ ಇಟ್ಟು ನೆಟ್ಟು ಮಸ್ತ್ ಕಷ್ಟ ನಷ್ಟಲು ಪೂರ ಬತ್ತುಂಡು ಅಂಡ ದಾಲ ನನ್ನೊರಿಯಡ ನಟ್ಟು ಲೆಕ್ಕ ಮಲ್ತಿಜ್ಜಿ ಒದೆಪ್ಪ ಒಂದು ಪೋಂಡು ಲಾಸ್ಟಿಗೆ ಕೂಡ ಒಂಜಿ ಮಂತ್ರ ದೇವತೆ ಅಂಚ ಬಂದು ನಮ್ಮ ಒಂಜಿ ಆರಾಧನೆ ಮಲ್ತೀನಿ ಒಲಿಮೆ ರೇಟಿ ಬೋದು ಅವಳು ಮಂತ್ರ ಆರಾಧನೆ ಮಲ್ತೀನಿ ಬೇಡಿ ಆ ಪೊರ್ತುಗನ ಬರ್ಪುನು ಮಂಚವನ್ ಗಿಂಚವನ್ ತೊಂಡು ಲಾಕ್ ದೆತ್ ತಾರಂದ್ರಿಲ್ಲಿ ಅವೇನು ಪುಲ್ತು ದಾಕದಿಂಡು ಅದಾಕದೆ ಮೂಲ ಇತ್ತಂಡು ಎಂಕಲ್ ನಾವು ಬೈಲ್ ಎಂಕಲ್ನ ನೆಟ್ಟಿಲ ಮಲ್ತಿಂಡು ಅವಳ ದಕ್ಕಿಲ್ಲ ಅಷ್ಟು ಓಡಿದಾದ ಅಂದಕ್ಕೆ ಏನಾಗ ಒಂಜಿ ನಮ್ಮ ಕೈಕಮ್ಮಡು ಒಂಜಿ ಅರುಣ್ ಶೆಟ್ಟಿಂದು ಕಾರ್ಖಾನೆ ಒಂಜಿ ಬೇಲೆಗೆ ಇತ್ತೇರು 6 ದಾದ ಬಂಡೇರು ಬಂಡ ಒಂದು ಅವಸ್ಥೆ ಅವ್ಳು ಬೈಲು ಎಂಕಲ್ನ ಫ್ಯಾಮಿಲಿದ ಇಲ್ಲಿ ಅವಳು ಮೇರ್ನ ಸ್ವರ ಕೇಂಡಿದ್ದು ಈ ರಾತ್ರಿ ಪೂರ ಮೇರ್ನ ಒಂಜಿ ದೋಯ್ಕ್ ಬಾಡ ಒಂಜಿ ಸ್ವರ ಕೇಂಡಿದ್ದು ಐಟು ಒಂಜಿ ನಮ್ಮ ಬೈಲ ಬಂಡಿದ ಒಂಜಿ ಮುಕ್ಕಲ್ದಲ್ಲಿ ಇತ್ತೀರ ನೇಮೆಣ್ಣೆನೊಂದು ಅಕ್ಕುಲು ಪೂರ ಪಾರು ಬಾತದ್ದು ಇಂದು ನಿಕುಲು ಸಾಧಾರಣ ಮೀನಿ ಶಕ್ತಿ ಆತಂದು ಕೇಂತುಪನ ಎಡ್ಡೆ ಒಂದು ಅಂಚಿಂಚಿನದಲ್ಲ ಒಂದು 10 ಬಂಡದು ಮಕ್ಳಿಗೆ ದಾದಗಂದು ಗೊತ್ತು ಪಂಡ ಪಾಪದ ಸಂಸಾರ ಏರ್ಲ ಒಂಜಿ ಹಣ ಬಲಟವಾಡು ತೋಳು ಬಲಟವಾಡು ಏರ್ಲ ಒಂಜಿ ಗಟ್ಟಿ ಇಜ್ಜೀರಿ ದೈವದ ಬಗ್ಗೆ ಪರಿಪೂರ್ಣ ಜ್ಞಾನ ಇಜ್ಜಿ ಅರೆ ಅಂಚಾದ ಪುನಃ ಲಾಸ್ಟ್ಗೆ ಅವಳು ಒಂದು ತಿಕ್ಕಿಡು ಅರುಣ್ ಶೆಟ್ಟು ಒಂದು ತಿಕ್ಕಿಡು ನಮ್ಮ ಒಂಜಿ ಬೆಳಮಂದ ಚೌಟಿಯರ್ ನಡಿ ಒಂಜಿ ಅಜ್ಞಾನ ಪ್ರಶ್ನೆ ಅದಾರು ನೋಡ್ಲಿರು ನಮ್ಮ ಎಂಕಲ್ನ ಜಾತಿಯ ಶೆಟ್ಟರಾರು ಪಂಡ ದೈವ ಉಲ್ಲಾಕುಲು ಒಂದೊಂಜಿ ಬಟನಗಳ ಕೈಕು ತಿಕ್ಕು ಅಂಚಿನ ಶಕ್ತಿ ಆಯ್ತು ಅವು ದಾದನ ಒಂಜಿ ನಿಮಿತ್ತ ಅಂಚ ಅಡಿಗೆ ಪೋಯ ಅಂದಕ್ಕೆ ಎಂಡೀರು ಹೆಚ್ಚು ಪಪ್ಪ ಹೊರ ಸಮಾಧಾನ ಬರೋಡ ಅಂದು ಅಂಚಾದ ಪುನಗ ಸೀದಾ ಅಡಿಗೆ ಲೆತ್ತೊಂದು ಪೋಯರು ಹೋದನಗ ಅಪ್ಪಗಾರು ದೇವರನ್ನ ತಡ್ಡಾಡಿ ಕಚ್ಚಬಾರ್ದು ಒಂಜಿ ಗಜಗತ್ತಿ ಬರ್ತದು ಕೈಕಂದು ಮಲ್ತದು ಅಂಜನ ಪಾಡ್ನ ಪನ್ಪನಾರು
ಅಪ್ಪಾಗ ಕೇಂದ್ರದಾಗ ಐದುಂಬು ಸುರುಕು ಸುಮಾರು ಕಡೆ ಹೋಗ್ತೀರಿ ಒಂಜಿ ದಿಕ್ಕಿ ಒಂಜಿ ಸ್ವಾಮಿಲಿ ಏನು ಬೆರಿ ಬತ್ತೊಂದು ಬೋದು ಆರು ಗರ್ಭಗುಡಿತ ಪಿರೋಡ್ ತೆಂಗದು ಗುಲ್ದು ಪುರಂಚಿನ ಕಟ್ಟ ಅಂದಂದು ಆತಂದು ಓಲೊಂದು ಕ್ಷೇತ್ರ ಬೋಳ್ಸಿ ನಮ್ಮ ಕ್ಷೇತ್ರದಾಗೆ ಒಂದು ಆಪ ಐದೊಕ್ಕ ಅಡೆಗೆ ಪೋಂಡು ಅಡೆಗೆ ಹೋದಾನಾಗ ಆರು ಕುಲ್ದಿನ ಉಚ್ಚಿನ ಆಲೋಚನೆ ಇಂಚ ತೂದೆ ಅರೆಗೆ ಪೆರ್ರ ಓಲು ದಾದ ಇಂಚಿನ ದಾಲ ಗೊತ್ತಿಜ್ಜಿ ಆರು ಕುಲ್ದಿನ ಅಡೆಗೆ ಬಂಡೇರಿ ನಾಡು ಬಂಡ ಏರಿಯಾ ಅಂತ ಕೇಂದಿರಿಗೆ ಮುಕ್ಕಲಿಗೆ ಗೊತ್ತಿಜ್ಜಿ ನಾಡು ಬಂಡದ ಅದಂದು ಗೊತ್ತಿಜ್ಜಿ ಐಕ್ ಲಾಸ್ಟ್ಗೆ ನಿಕುಲು ನಾಡು ಬಾನ್ಪುರಂಜಿ ದೈವ ನಿಕಲ್ನ ಪಿರೋಡು ಬೈದಂಡು ನಿಕಲ್ ನಾಡು ಓಲು ಪಂಡದು ನಿಕಲ್ ತೀರಂ ಸುರುಕೊಂಜಿ ಕೇಂದ್ರ ಬಾಲಿ ನಿಕಲ್ನ ಆಮೆಟ್ಟು ಅಂಚ ಮಕ್ಕಳು ಆಮೆಟ್ಟು ಪುಟ ಕೇಂದ್ರದ ತೂದು ಬಂದಾಗ ಅವಳು ಒಂಜಿ ಐತು ಮೇಸ್ತ್ರಿ ಅದಾನ ಒಂಜಿ ಪೆರ್ರದ ಒಂಜಿ ಜನ ಐತು ಮೇಸ್ತ್ರಿ ಅದಾನ ತಿಕ್ಕಂಡು ಆಡಕ್ಕೆ ನನಗೆ ಅವು ಪೆರ್ರ ಬಲಾಂಡಿ ಊರು ನಾಡು ಅಂಚ ಬೊಕ್ಕೊಂಜಿ ವಾರೋಡು ಕೂಡ ಶುಕ್ರವಾರದ ಕೂಡ ಆ ಕ್ಷೇತ್ರವು ಹೋಯಿರು ಕ್ಷೇತ್ರ ಹೋದಾನಾಗ ಮಕ್ಕಳು ಪಂಡಿರು ನಾಡು ಬಂಡ ಬಲಾಂಡಿ ಐದಕ್ಕಾರು ಪೂರ ಕತೆ ಬಂದಿರು ಗೋಲ್ದಡಿ ತಗೊಂಡು ಇಂಚೆ ಬೈದೀನಿ ಪೂರ ಆಯ್ತಾ ವಿಷಯಲೇನು ಪೂರ ಬಂದಿರು ಐದು ಪಕ್ಕ ಲಾಸ್ಟ್ಗೆ ದೈವನು ಮೂಲು ನಮ್ಮೊಂದು ಮಲ್ಪೋಡು ಉಂದಾಂಡು ಆರಾಧನೆ ಮಲ್ಪ ನಂಬೋಡು ಉಂದಾಂಡು ಪಪ್ಪನ ಕಾಲೋಡು ದೈವನು ಅಪ್ಪಗ ಮುಲಿತ ಇಲ್ಲಿ ಇತ್ತೀನಿ ಮುಲಿತ ಒಂಜಿ ನೆಟ್ಟು ದೈವನು ಅಷ್ಟಣ್ಣೀರು ಬರ್ತದ್ದು ಕಟೀಲ್ ಅಷ್ಟಣ್ಣೀರು ಬರ್ತದ್ದು ಅವನು ಆ ಕಾಲೋಡು ಗೋಪಾಲಕೃಷ್ಣ ಅಷ್ಟಣ್ಣೀರು ಪ್ರತಿಷ್ಠೆ ಮಾಡ್ತೀರು ಪ್ರತಿಷ್ಠೆ ಮಾಡ್ತಿದ್ದು ಇದಕ್ಕೆ ಐದು ಒಕ್ಕ ಪಪ್ಪಗೆ ಪೂರ ಈ ಬರ್ಪನಂಚಿನ ಒಂದು ಪೂರ ಆ ಕಾಲೋಡು ಮೇರೆಗೆ ಆಯ್ತ ನುಡಿಕಟ್ಟಿ ಎಂಜಿನ ಬಂದು ಗೊತ್ತಿಜ್ಜ ನಿಂಚನ ಆಂಡ ಬಟ್ ದೈವದ ಒಂಜಿ ಕಲಾಟ್ ಉಂಟು ಬೆಟ್ಟು ದೈವದ ಪ್ರತಿ ಒಂಜಿ ಕಟ್ಟು ಆಯ್ತ ನುಡಿಕಟ್ಟಿ ಎಂಚಿನ ಉಂಡ ಅವನು ಆಟೋಮೆಟಿಕ್ ಬಾಯಿ ಪನೊಂದು ಪೋಯರು ಪನೊಂದು ಹೋದ ಇವಕ್ಕ ಅವಳು ನೆಕ್ ಕಟ್ಟು ನಕಲು ಏರುಂದು ಅಲ್ತಾನೆ ಕಟ್ಟುನ ಯಾವಡುಂದಾಂಡು ಕಟ್ಟು ನಕಲಾದನಕ ಕೂಡ ಒಂಜಿ ವರ್ಷ ಬೇತೋರಿಯಾಡ ಕಟ್ಟ ಇರು ಮೂಲು ಬಲಂಡಿಗಿಂದೆ ಕಟ್ಟಾಂಡು ಆ ಕಟ್ಟಿ ಆಗಿ ಬಲಂಡಿನ ದಾದ ಜಾಯ್ ಓಲು ತಟಪಟ್ಟಾಯಿ ಜನಾಂಗದ ಕುಲಿ ಆವಡು ಕಟ್ಟು ಅಂಚ ಬೇತೆ ಜನಾಂಗದಲ್ಲೂ ಕಟ್ಟಾಯಿರು ಪಂಡ ಪೆರ್ರಾಗ ಪೋಪನ ಅಪ್ಪ ಪೆರ್ರ ಬಂಡ ಪೋಡಿಗೆ ಇದಾದಂದು ಅಂಚಮ ಲಾಸ್ಟ್ಗೆ ಐತಪ್ಪೆ ಬಂಡದು ಪೆರ್ರದ ನೇಮ ಕಟ್ಟನ ಆಯನ ಕೈತಡಿಗೆ ಪೋಂಡು ಆಯನ ಕೈತಡಿ ಪೋನಾಗ ಅವಳು ಪಂಡೆ ಎಂಕೂರ ಅವನು ತೂವೋಡು ಇಂಚಿನ ಅಂದು ತೂವೋಡು ಅಪ್ಪಾಗ ಮೂಲೊಂಜಿ ಚೌತಿದ ಪರ್ಬ ಇತ್ತು ಚೌತಿದ ಪರ್ಬ ಅದನ್ನಾಗ ಬಿ ಎಂಕಲ್ನ ಆನಂದ ಸೇರಿಗಾರೆ ಬಂಡದು ಮುಲ್ತ ಬಾರಿಮಲ್ಲ ಭಕ್ತಿ ದುಂಬುದ ದೈವಾರದ ಕಲೆಟ್ಟು ಒಂಜಿ ವಾದ್ಯಡು ಬಾರಿಮಲ್ಲ ಬಿಗುತ್ತ ಕುತರ್ ಪೋಯಿನಾರು ಆನಂದ ಸೇರಿಗಾರಂದು ಅಂಚೆ ಆನಂದ ಸೇರಿಗಾರನ ಒಟ್ಟಿಗೆ ದೋಲು ಆನಂದ ಸೇರಿಗಾರರು ಬಾರಿ ಅಂಚೆ ಆನಂದ ಸೇರಿಗಾರನೊಟ್ಟಿಗೆ ಈ ಐತಪ್ಪೆ ದೋಲ್ ಬಟ್ಟಾರೆ ಅಂದು ಇಡೆಗೆ ದೋಲ್ದ ಒಂಜಿ ನೆಪಟು ಬತ್ತಿನಿ ಇಡೆಗೆ ತುಯ್ಯಾರೆ ಅಂದು ಅಂಚೆ ಬತ್ತದ ಉಲ ಈ ಧೂಪ ಅದು ಜೋಗ ಅದು ದೋಲ್ ಬೊಟ್ಟು ದೋಲ್ ಅಂದ್ರೆ ವೈದ್ಯದಾಕದು ದೋಯ್ಕಂದು ಪಂಡದು ಅವಲೇ ಆವೇಶ ಬತ್ತಂದು ಮತ್ತೆ ನೇಮ ಕಟ್ಟುವೆ ಅಂದು ಮಂಡಿ ಅಂಚೆ ನೇಮ ಕಟ್ಟಿನ ನೇಮ ಅದು ಬಾರಿ ಪೊರ್ಲುದ ನೇಮ ಅಂಡು ಮಗತು ವರ್ಷೋಡು ಕೂಡ ಪೆರ್ರದ ಒಂಜಿ ಕೆಲವು ನೆಕ್ಕಲು ಇಡೆ ಪೋಯಾರೆ ಬಲ್ಲಿ ಪನ್ಪುನಂಚಿನ ಆಕ್ಷೇಪುರ ಪೂರ ಬತ್ತಂಡೆ ಆಗಿ ಐಕ್ ಪೊಪ್ಪ ಬತ್ತದ ಮೊದಲು ಚಾವಡಿದ ಪಾಕಿಲ್ ಬುಲ್ತೀರಿ ಎಂಕ್ ಪರ್ವ ಮಲ್ಪೋಲಿ ಇನ್ನು ಹೂವು ಸೇವಲನ್ನು ನೇಮ ಕಟ್ಟ್ಯಾರೆ ಏನರ್ದ ಅವನು ಆಪೂಜಿ ನಿಕ್ಕ ಬೋಡಂಡ ಈ ನೇಮದಿತ್ತು ಈಜಿನ ನಿಕ್ಕ ಪರ್ವಬಾರ್ದು ಮುಗಿಪೋಯ ವಂಡೀರು ಅಂಚೆ ಒಂಜಿ ವಾರ ಹೋತಿದ್ವಿ ಒಂಜಿ ವಾರ ಹೋದ ಐತಪ್ಪ ಆ ಜನ ಒಂಜಿ ನಡ ಬೇತೆ ದಿಕ್ಕಿನ ನೇಮ ಕಟ್ಟಾರನೇ ಆವಂದೆ ಒಂಜಿ ಕಾರ್ಲ ಈತು ತೋರಾದು ಇಡೆಗೆ ಬರ್ತದೆ ಬೇನೆ ತಡೆಯಾರೆ ಆಯ್ತು ಜನಕ್ಕೆ ಯಾನ್ ನೇಮ ಬೇತೆ ಬಲ್ಲ ನೇಮ ಚಾಕರಿ ಮಲ್ಪೇರ್ನೇ ಆಯ್ತು ಐಕೆ ಬುಲ್ ತೊಂದು ಇಡೆಗೆ ಬರ್ತೀವಿ ಒಂಜಿರೆ ಗಂಧ ಗೊರ್ಲೇದ ನಿಕ್ಕೆಲ್ಲ ಯಾನ್ ನೇಮ ಕಟ್ಟುವೆ ಅಂಚ ಪಪ್ಪ ಇಡ್ಬೋದು ದೈವದ ಗಂಧ ತೆತ್ತೊಂದು ಗಂಧ ಕುರಿ ಆರೋಗ್ಯ ಇರು ಇದಕ್ಕೆ ನೇಮ ಕಟ್ಟಿರ ಇದಕ್ಕೆ ಬೆರದಾಗಲು ಅಂಚಿದಾಗ ಉರ್ದಾಗಲು ಇಂಚಿನ ಪಂಡಲ ಇಡೇಂಜಿ ಈ ಮಣ್ಣು ಗುಂಜಿ ಬರ್ಪುನ ತಪ್ಪದಿದ್ದೀರಿ ಇನಿಕ್ಕಲ ನಮಗೆ ಏನಂಚಿನ ಸತೀಶ್ ಪಮ್ಮದೆ ಮೂಲು ಬಾರಿ ನಿಯತ್ತಡು ನಿಷ್ಠೆಡು ಬಾರಿ ನೇಮ ಮಲ್ತೊಂದಲ್ಲಿ ಆ ಇತ್ತಪ್ಪನ ಕಾಲುಡು ಈ ಮಂಡು ದಾದ ಮಾತ ಇತ್ತಲ್ಲ ದಾದ ಮಾತ ನುಡಿತೇರ ಅಪ್ಪಗ ಬುಲ್ಲಿ ಬಂಗಾರ ಪೂರ ಎಂಕ್ಲು ಬಾಡಿಗೆದ್ದ ಸುತ್ತಲೇನು ಕನೊಂದಿತ್ತೀನಿ ಇತ್ಯದಾದ ನೋಡಿ ಇವ ಇಂಚಿನ ಕಾಲವು ನುಡಿತುಂಡ ಆ ಕಾಲಗೂ ಪೂರ ಎಂಕೆಲ್ಲ ಮೂಲು ಬುಲ್ಲಿ ಬಂಗಾರ ಪೂರ ನಮ್ಮ ಇಲ್ಲ ಮಾತ ಸಂಸಾರಗಳು ಸೇರಿದು ಬುಲ್ಲಿ ಬಂಗಾರದ ಒಂದು ವ್ಯವಸ್ಥೆ ಮೂಲು ಆತುಂಡು ಐದೊಕ್ಕ ನಮ್ಮ ಸಾಧಾರಣ ನಮ್ಮ ಒಂದು 15 ವರ್ಷ ಗಿಡೇರ್ಲು ಇತ್ತ ಆ ಗಿಡೇರ್ಲು ಉಪ್ಪನಾಗ ನಮ್ಮ ಇರ್ಲು ಮೆಡ್ಲು ಮಲ್ತೊಂದಿಜ್ಜಿ ಪನ್ಪುನಂಚಿನ ಅಂದನು ಪಪ್ಪ ದೈವಡ ದೂರುಗುರಿಯೇರು ಆ ಬರ್ತುಡು ಲಾಕುಲು ಬಂಡೇರಿ ಎನ್ನ ಏರು ಪಾರಾಡು ಬೊಕ್ಕ ಇನ್ನು ಏರು ಪಾರವೇ ಬಂಡದು ಅಪ್ಪಣೆ ಅಂಡು ಅತ್ತೆ ಬೇರೆಗೆ ದಾದಕ್ಕೆ ಎಂಡ ಕುದುರೆ ಆವಡು ಕುದುರೆ ಮಾಲ್ತೀನಿ ಬೆರಿಕ್
ಎರ್ಲು ಸರ್ ಮೆಡ್ಲ್ ಹಾಕ್ಯ ಐದಕ್ಕೆ ಎಂಕೆಲ್ಲ ಮೂಲು ದೈವ ಬಲಾಂಡಿಯ ಪನ್ಪುನಂಚಿನ ತುಯ್ಪಾದ ಕೊರ್ನಂಚಿನ ಒಂಜಿ ಜಾಗಡು ಆರು ಪಂಡ್ಯರು ನಿಕ್ಕುಲು ಗೋಲಿದಾಡಿತ್ತ ಮಣ್ಣು ದಾಕುಲು ಅನ್ನಂದಾಂಡ ಬಲಾಂಡಿ ಪನ್ಪುನಂಚಿನ ಶಕ್ತಿ ನಿಕ್ಕಲ್ನ ಪಿರವರ್ದು ಬೈದಿ ನಿಂದಾಂಡ ಪೆರ್ರದ ಆ ಗೋಲಿದಾಡಿತ್ತ ಮಣ್ಣು ಒಂಜಿ ದಿನತ್ತ ಮಟ್ಟುಗಾಂಡಲ ನಿಕ್ಕಲ್ನ ಕೈക്ക് ಬತ್ತದು ಬರ್ಪುಣು ಒಂದು ಪಂಡೇರು ಅಪ್ಪಗ ಅವು ಬರ್ಪುಣು ಅನ್ನಗ ನಂಗೆ ಐತ ಬಗ್ಗೆ ಅವು ಗೊತ್ತು ಜಂಚ ಬರ್ಪುಣು ಅನ್ನೋದು ಬಂಡ ಗೊತ್ತುಜ್ಜಿ ಐದಕ್ಕೆ ಒಂತೆ ಸಮಯ ಪೋನಾಗ ಇಂಚನೆ ಪೂಜೆ ಅದು ಪಿದಾಯಿಗೆ ಬಂದಾಗ ಒಂಜಿ ಆ ಗುತ್ತು ಜನ ಅಕ್ಲೆ ಒಂಜಿ ಭಾರಿ ಸಮಸ್ಯೆ ಬರ್ತದೆ ನೀವು ಮದ್ಮೇದ ನೆತ್ತ ವಿಚಾರೋಡು ಬರೋ ಸಮಸ್ಯೆ ಅಂಡ್ ಅಕ್ಲೆ ಒಂಜಿ ಮೌಲ್ಯ ಬೋಡಿತ್ತಂಡು ಅಂಚ ಪಪ್ಪ ಇಟಿಗೆ ಪತ್ತೇರು ಇಂಕೊಂಜಿ ಇತ್ತು ಮೌಲ್ಯ ಕೊರಡು ಬಂಡೇರು ಪಪ್ಪ ಮದುಮೆಗೆ ಅತ್ತ ಬಂಡದು ಆ ಕೊಟ್ಟು ಆ ಮೌಲ್ಯವನ್ನು ಕುರ್ಡಿಯೇರು ಕುರ್ದಾನಾಗ ಅವನು ಆ ಸಮಯಕ್ಕೆ ತಕ್ಕ ಆ ಮೌಲ್ಯನ ಅಕ್ಲೆಗೆ ಇಡೀ ಎತ್ತಾಯರ ಆಯ್ಜಿ ತದಾನಾಗ ಪಪ್ಪ ಬಂಡೇರಿ ಅನ್ನು ಉಲ್ಲಾಕಳವಳು ದೂರು ಕೊರ್ಪೆ ಅನ್ನು ಬಂಡೇರು ಉಲ್ಲಾಕಳ ದೂರು ಕೊರ್ಪುನ ನಾನು ಮಂಜಿ ಇಲ್ಲದ ಗನಸ್ತಿಕೆದ ಪ್ರಶ್ನೆ ಮರ್ಯಾದ ಪ್ರಶ್ನೆ ಬಂಡದು ಯಾಕಂದ್ರೆ ಬೇತೆ ಒಂದು ಜನ ಸೇರೊಂದು ಎಂಕೆಲ್ಲ ಒಂದು ಪಂಚಾಯತಿಗೆ ಆಂಡ್ ಈ ಭೂಮಿ ಎಂಕಲ್ ಕಾಸು ಕೊರ್ಪು ನಡೆ ಮುಟ್ಟ ಎಂಕಲ್ನ ಭೂಮಿ ನಿಖಲ್ನ ಕೈಟ್ ನಿಖಲ್ ಕೈವಾಶಟ್ಟು ಉಪ್ಪಾಡು ಬಂಡದಂಡು ಅಂಚ ಆ ಭೂಮಿ ನಮ್ಮ ಕೈಗೆ ಬತ್ತುಂಡು ಇತ್ತೆಲ್ಲ ಗೋಲಿದಡಿತ ಆ ಭೂಮಿ ಪೊಪ್ಪನ ಪುದಡೆ RTC ಉಂಡು ಇತ್ತ ಇನಿಕ್ಕಿಲ್ಲ ಅಕಲಿ ಬದಲಾವಣೆ ಮಲ್ಪೇರ ಆತಿಜಿ ಅವು ದಾದ ಆಯನ ಲೀಲೆಯನ್ನು ಗೊತ್ತುಜಿ ಆತಿಜಿ ಅಂಚ ಅದು ನಮಕ್ ಈ ದೈವವನ್ನು ನಮ್ಮ ನಂದು ಆಯ್ ನಂಬಿ ಬೊಕ್ಕ ಇಡೀ ಒಂಜಿ ಸಮಾಜನೇ ನಮ್ಮನ್ನು ಒಂಜಿ ದಿರ್ತದ ಗೌರವ ಕೊರ್ಪುನಂಚಿನ ಒಂಜಿ ಪರಿಸ್ಥಿತಿನ ದೈವ ನಿರ್ಮಾಣ ಮಲ್ತುಂಡು ಅಂದು ಇತ್ತೆ ನಮ್ಮಡೆ ಇತ್ತೆ ಬಲವಂಡಿ ಪ್ರಧಾನ ದೈವ ಆದುಂಡು ಪಿಲ್ಚಂಡಿ ದೈವ ಎಂಚ ಬತ್ತ ಪಿಲ್ಚಂಡಿ ದೈವ ಪಂಡ ಪಿಲ್ಚಂಡಿ ದೈವ ಸುಮಾರು ಬಲಂಡಿನೇ ಸುಮಾರು ಆರಾಧನೆ ಮಲ್ತು 40-45 ವರ್ಷ ಬಲಂಡಿ ಪಂಪುನಂಚಿನ ವಿಚಾರ ಎಂಗ್ಲಿಂದು ಬರ್ತದೆ 5 ಒಕ್ಕದಾದ ಪಂಡ ಎಂಗ್ಲಿ ಕೆಲವು ಪ್ರಶ್ನೆ ಆಧಾರ ಮುಖಾರದ ಪಿಲ್ಚಾಂಡಿನ ಒಂದು ಸುರುಕೊಂಜಿ ಮೂಲ ಅಷ್ಟಮಂಗಲ ಅಂಡು ಐಟು ಒಂದು ಒಂಜಿ ಶಕ್ತಿ ಅತ್ತು ನೆಟ್ಟು ಮೂಜಿ ಶಕ್ತಿಲು ಉಂಡು ಪನ್ಪುನ ವಿಚಾರನು ಅವಳು ತುದಿ ಬಂದ ಮೂಜಿ ಶಕ್ತಿಲು ಪಂಡ ಮೂಲು ಅವಳು ಪಂಡ ಒಂಜಿ ಊರು ಸೇರ್ದು ಮಲ್ಪುನ ಮೂಲು ಒಂಜಿ ಇಲ್ಲಿ ಒಂಜಿ ಸಂಸಾರ ಸೇರದು ಮಲ್ಪುನ ಆತು ಮಲ್ಲ ತಾಂಗೊನೆರ ಅಂಚಿನ ಮೂಲು ಕಷ್ಟ ಮೂಲು ಮಲ್ಪೆರ ವ್ಯವಸ್ಥೆಯಲ್ಲಿ ಪೂರ ಆತು ಇಜ್ಜಿ ಅದಕ್ಕೆ ನೀವು ಪ್ರಾರ್ಥನೆ ಮಲ್ತದು ಐಕೆ ಪಿಲ್ಚಾಂಡಿಗೆ ದಾದ ಪಂಡ ನಿಕ್ಕಲು ಅವಳು ಪೋದು ಬಾರ್ನೇನು ಕೊರಡು ಪನ್ಪುನ ವಿಚಾರ ಬತ್ತುಂಡು ತಿಳಿದು ಬತ್ತುಂಡು ಅಲ್ಲಿ ಬಾರ್ನೇ 2 ವರ್ಷ ಕೊರುಂಡು 3ನೇ ವರ್ಷ ಕೊರನಾಗ ಅವಳು ಅಲ್ತನೇ ಒಂಜಿ ವ್ಯವಸ್ಥೆಯಲ್ಲೂ ಪೂರ ಓಲೋಲಾದು ಒಂಚೂರು ಐಕೆ ಒಂಜಿ ಪಕ್ಷಗಳು ಕೆಲವು ಸೇರುಂಡು ಅಂಚಿ ಒಂಜಿ ಇಂದು ಅವನು ಬರ್ತದೆ ಅಂಚೆ ಅದು ನಮ್ಮ ಅವಳು ಉಲ್ಲಾಕಳ್ಳ ಅವಳು ಕೈ ಮುಗಿಯ ನಾನು ಒಂಜಿದೆ ಅವಳು ಹೊರ ಅವಳು ಒಂಜಿ ಬಂಟಗಮದ ಇಟ್ಟೆ ಚರ್ಚೆ ಬರುಂಡು ಅಲ್ತ ರಡ್ಡು ಬಂದು ಒಂದು ದೆತೋನರ ಬಲ್ಲಿ ಬಣ್ಣದಿಂದ ಅಥವಾ ತನಗೆ ದಾದಾಲ್ಪುನಕ್ಕೆ ಎನ್ನಾಗ ಉಲ್ಲಾಕಲು ಬಂಡಿರಿ ಪೂ ಕಟ್ಟದು ತೂಪ ಎಡ್ಡೆ ಬತ್ತುಂಡ ದೆತ್ತುಂಡು ಕಟ್ಟದು ಬತ್ತುಂಡ ದೆತ್ತುಂಡು ಜವ ಬಂಡಿರು ಪಂಡು ಅಥವಾ ತನಕ ಉಲ್ಲಾಕಲು ಜೋಗೊಡುಪ್ಪುನು ಬಲಂಡಿ ಜೋಗೊಡು ಪಿಲ್ಚಾಂಡಿ ನೇಮ್ ಉಡುಪ್ಪುನು ಪಿಲ್ಚಾಂಡಿಲ ಬಲಂಡಿಲ ರಡ್ಡು ಪುರ್ಪದ ಎತ್ತದು ರಡ್ಡು ಕೈದು ಪುರ್ಪದ ಎತ್ತು ಕುರಿಯರು ಗುತ್ತಿನವ್ರನ್ನ ಕೈಟು ಪುರ್ಪ ಎಡ್ಡೆ ಬತ್ತುಂಡು ಒಂಚ ಪನಿಯಾರವಲು ಒಂದು ಬಾರನೆ ಆ ವರ್ಷಡು ಕೊರುಂಡು 5 ಪಕ್ಕ ಮೂಗಲು ನಮ್ಮನೆ ಏತ್ ಪದುಂಡಲ್ಲ ಒಂದು ಚಟಪಟಿ ದಾಯ ಬಂಡದು ನಮ್ಮ ಇದಂತೆ ಪಿರವರಿದ್ದು ಒಂಜಿ ವರ್ಷ ಅಂಚೆನೆ ಪೋಂಡು ಹೋದಾನ ಕಾಲತ ಗೋಲ್ದಡಿತ ವಿಚಾರದಕ್ಕೂ ಅಕುಲೇನ ಮಾಡ ಬರ್ತದೆ ನಮ್ಮ ಸಮ ಮಲ್ತೊನ್ಗ ಬಂಡದು ಒಂದು ಮಲ್ತೇರು ಮಲ್ತೊಂದು ಬರ್ತದ್ದು ಪಕ್ಕ ಒಟ್ಟಿಗೆ ಅದು ಅವಲೇ ಬೋದು ನಮ್ಮ ಪಪ್ಪನ ಮೆಗ್ದಿ ಅಕುಲ್ಪೋದು ಆ ಇಲ್ಲಲೇ ಪೋದು ಮಲ್ತದ್ದು ಪಿಲ್ಚಾಂಡಿಗೆ ಕೊರ್ಪುನಂಚಿನ ವ್ಯವಸ್ಥೆ ಮಲ್ತೇರು ಆಂಡಲ ದಾದನ ಪಿಲ್ಚಾಂಡಿನ ಎಂಚಿನ ಒಂದು ಇತ್ತು ಉಲ್ಲಾಕಲ್ನ ದಾದ ಇಂತ ಗೊತ್ತಜ್ಜಿ ಅಂಚೆ ಒಂಜಿ ವರ್ಷಡು ಅವಳು ಅಲಾಂಡಿ ಉಲ್ಲಾಕಲ್ಲು ಅಪ್ಪನಾಗ ಪೆತ್ತ ಬತ್ತುಂದು ಯಾರಂದು ಪೆತ್ತದೊಟ್ಟಿಗೆ ಕಂಜಿಲ ಬಾಡು ಬಂದದು ಪಿಲ್ಚಾಂಡಿನ ಒಂಜಿ ಅಪ್ಪಣೆ ಆಂಡು ದಾದ ಬಂದು ಮರಂಕನೆ ಬೋಪುನಂಚಿನ ಪೊರ್ತು ಬೆಮ್ಮೆರಂಗ ನೋಡು ಮರಂಕನೆ ಬೋರ್ದು ನುಡಿ ಕೊರ್ಪುನಂಚಿನ ಪೊರ್ತುಡು ಒಂಜಿ ಅಪ್ಪಣೆ ಆಂಡು ಆಯ್ತ ಬೇರಿಕೆ ಕೆಲವು ಮೂಲೊಂಜಿ ಸಣ್ಣ ಪುಟ್ಟಲು ಪೂರ ಒಂಜಿ ಕೆಲವು ಘಟನೆಗಳು ನಡತ್ತುಂಡು ದಷ್ಟ ಅಂತಲ್ಲಿ ತೋಜುಂಟು ಅವನು ಪ್ರಶ್ನೆ ಮುಖ್ಯನ ತಿಳಿದು ತೂಪದ ಬಂದಾಗ ಪಿಲ್ಚಾಂಡಿ ಎತ್ತ ಪಿರೋಡೆ ಉಲ್ಲಿ ನಿಕುಲು ಅವನು ನಂಬೋಡು ಅನ್ಪುನ ವಿಚಾರ ಆ ಕಾಲ ತೋಜಿದು ಬರ್ತಾನೆ ಅಂಚೆ ಅದು ಬಂದಾಗ ಬೊಕ್ಕ ಪಿಲ್ಚಾಂಡಿನ ನಮ್ಮ ಅವಳು ಆರಾಧನೆ ಮಾಡ್ತಾನೆ 5 ಒಕ್ಕ ತೊಂದರೆ ಮಾತೆರೆಲ್ಲ ಒಂಜಿ ಎಡ್ಡ ರೀತಿ ಇಡೀ ಸಮಾಜ ನಮ್ಮನೊಂಜಿ ಗುರುತಿಸದು ಓಲು ಪೋಂಡಲ್ಲ ನಮಕೊಂಜಿ ಮಣ್ಣಗೊಂಜಿ ಗೌರವ ಕೊರ್ಪುನಂಚಿನ ವ್ಯವಸ್ಥೆಯನ್ನು ಅವಲ್ಲಾಕಲು ಮಲ್ದೇರು ನಮ್ಮ ಇತ್ತೆ ಗೌರವಾನ್ವಿತ MC ಶೆಟ್ಟರು ಯಾನೆ M ಚಂದ್ರಶೇಖರ್ ಶೆಟ್ಟಡ ಪಾತೆರ ಕತೆ ಮಲ್ಪುಗ ಶೆಟ್ರೆ ಸೊಲ್ಮೇಲೆ ಭಾರಿ ಕಾರಣಿಕದ ಕ್ಷೇತ್ರ ಮುಲ್ತ ಒಂಜೊಂಜಿ ಘಟನೆಲ ನಮಕ್ ರೋಮಹರ್ಷ ಮನ್ಪು ಅಂಚಾನಗ ಪೊಕ್ಕಡೆ ಮಾತೆರ್ಲ ಆರಾಧನೆ ಮನ್ಪುಜೇರು ಈ ವ್ಯವಸ್ಥೆ ಆಡಳಿತಾತ್ಮಕ ವ್ಯವಸ್ಥೆ ನಡಪಡುಂಡ
ಈ ಗೋಪುರ ಈ ಸಾನ ಚಾವಡಿ ಅನ್ನಛತ್ರ ಪೂರ ವ್ಯವಸ್ಥೆಲುಳ್ಳ ಒಂದೆಟ್ಟು ಪೂರ ಈ ವ್ಯವಸ್ಥೆಲ್ಲ ಅವಡನ್ನ ವಾ ರೀತಿ ಒಂದು ದುಂಪತ್ತು ನಮ್ಮ ಕೆಲಸ ದುಂಬು ಅಣ್ಣೆ ಪುನಗ ದೇವಪ್ಪ ಶೆಟ್ಟರು ಪುನಗ ಪ್ರತಿಯೊಂದನ್ನ ಆಯನ ಪುಗೆಲ್ಡು ಮಿತ್ತು ಪಾಡ್ದು ಕುಟುಂಬದಕ್ಳಿಗೆ ಸಂಸಾರದಕ್ಳಿಗೆ ದಾದ ಮಾತ ಮಲ್ಪೋಡು ಪಂಡಿನೇನು ಆಯ್ನ ಪಂಡಿನ ಪ್ರಕಾರ ಶಕ್ತಾನುಸಾರ ಕುಟುಂಬದಕ್ಕೂ ಪೂರೆಲ್ಲ ಮಲ್ತದು ವ್ಯವಸ್ಥೆ ನಡೆದು ಇರ್ತದೆ ಆತ ಎಂಕ್ಳಿಗೆ ಏರೆಗ್ಲ ಆತ ತರಬೆಚ್ಚಲ ಇಜ್ಜಾಣ ಎಂಕ್ಳಿಗೆ ದಾಯ ಪಂಡ ಆಯನೆ ಎತ್ತುಕೊಂಡಿತ್ತೆ ಆಯನೆ ಮಲ್ತೊಂದಿತ್ತೀನಿ ಎಂಕ್ಳಿಗೆ ದಾದವಳು ಎಲ್ಲ ಬಲೆ ಪಂಡ ಎಂಕ್ಲು ಬರ್ಪುನು ಇಂಚಿನ ಆವಡು ಪಂಡ ಎಂಕ್ಲು ಮಲ್ಪುನು ಬೊಕ್ಕ ದೈವದ ಸೇವೆಗೆ ಕುಟುಂಬಡು ಇಲ್ಲೇ ಬಾಲ್ಯದ್ದು ಪ್ರಾಯದಕ್ಕಲು ಮುಟ್ಟಲದ ಹಲವೊಂದು ಅಂಚಿ ಇತ್ತುವನಂದ್ರೆ ಭಯ ಭಕ್ತಿಡು ಇನಿಕ್ಕಲ ಎಂಕ್ಲ ಜನಕ್ಲೆ ದಾನೆ ಪಂಡ ದೇವರದ್ದಲ ಮಲ್ಲ ಎಂಕ್ಲ ದೈವ ಅಂತ ಅನ್ಪುನ ವಿಶ್ವಾಸೋಡು ಎಂಕಲು ಉಪ್ಪುನು ದೇವರೇ ಕೈ ಮುಗಿಲ್ಲ ಬೊಕ್ಕ ಸುರುಡು ದೈವದ ಕೈ ಮುಗಿದು ಬೊಕ್ಕ ದೇವರ ಕೈ ಮುಗಿನ ಅಂಚಿನ ಪರಿಸ್ಥಿತಿ ಇಂಚಪ್ಪನ ಗಂಡೆ ತೀರ್ಪೋಯ್ ಬೊಕ್ಕ ಎಂಕುಲು ಉಪ್ಪುನು ಕೊಡ್ಲಾಡು ಎಂಕ್ಲೆ ಪ್ರತಿದಿನ ಬತ್ತದ ಮಲ್ಪನ ಆಬಜಿ ಅವ ಅಣ್ಣನ ಮಗೆ ದುರ್ಗಾದಾಸುಡ್ಲಿ ಎಂಕುಲು ತಮ್ಮಂದು ಮಲ್ಪನ ಎಂಚಿನ ಎತ್ತನ ತಮ್ಮ ಮಲ್ಪನ ಅಂತ ತಮ್ಮನ ಅಂಚಿನ ಆಯ್ ಭಾರಿ ಭಕ್ತಿಡು ಪಪ್ಪ ಎಂಚಿನ ಮಲ್ತದೇರ ಐನ ಮುಂದುವರಿಸೋನು ಅಂಚಿನ ಅಂಜಿ ಆಗ ಮನಸ್ಸು ಆಯನ ತರೆಟ ಜ್ಞಾನನು ಸತ್ಯೊಳು ಜಿಂಜಾದೆ ದಿಂಜದೆ ಐಕ್ ಬಾಡ್ದು ಎಂಚಿನ ಎತ್ತನಲ್ಲ ಎಂಗಳ ಪಂಡದು ಆಯ ಮಲ್ತು ಎಂಕ್ಲು ಸಂಪೂರ್ಣವಾಗಿ ಎಂಕ್ಲು ಸಹಕಾರ ಕೊರದ ಎಂಚಿನ ಬೋಡ ಸಹಕಾರ ಎಂಕ್ಲು ಕೊರತ ದೈವದ ಚಾಕರಿ ಮಲ್ಪಡ ಇಂಚಿನ ಮಲ್ಪೊಂಡಲ್ಲ ಆಗ ಎಂಕಲು ವಯಸ್ಸದು ಕೊರತ ಅಂಚಾದಿ ನೆಟ್ಟರೆ ಇತ್ತದ ಪ್ರತಿ ವಂಜಿನೆಯನ್ನು ಆಯನೇ ತಗೊಂಡಿಲ್ಲ ಎಂಕ್ಲ ಆಯನ ಪಿರಾವಡಿಲ್ಲ ಇತ್ತೆ ನಮ್ಮ ಬಲವಂಡಿ ಒಂಜಿ ಎಣ್ಣೆ ಪತ್ತು ನಾವು ಭಾರಿ ಅದ್ಭುತ ಅವು ಎಣ್ಣೆ ಪತ್ತದು ಒಂಜಿ ಮೀಯರೆ ಪೋಪುನ ಒಂಜಿ ಅವು ಭಾರಿ ವಿಶೇಷವಾದ ಭಾರಿ ಪೋಡಿಗೆ ದಕ್ಷಿಣ ಅಂಚನೆ ದೈವ ಮೀವೊಡುಂದಂಡ ಒಂಜಿ ಪರಿಶುದ್ಧವಾಯಿನಂಚಿತ್ತಿನ ಒಂಜಿ ಕೆರೆ ನೀರದ ವ್ಯವಸ್ಥೆ ಆ ವ್ಯವಸ್ಥೆಯನ್ನು ಸುರೂರು ದಿಂಚಲ ಎಂಕ್ಲೆ ಮುರು ಇತ್ತಿನ ಕೆರೆನೇ ಇನ್ನು ದೈವಗಂದೇ ಬಿಡ್ದು ದೈವದ ಕೆರೆಯಂದೇ ಬಂದ್ಬಿಟ್ಟು ಐನು ಬೇತೆ ವೇಕ್ಲು ಎಂಕ್ಲು ಯೂಸ್ ಮಲ್ಪೂಜೆ ಎಂಕ ಐಕೆ ನೀರು ಪಾಡ್ದು ದೈವದಡೆ ಬರ್ಪುಂಡಲ್ಲ ಐತ ನೀರು ಮೀದೆ ಎಂಕ್ಲು ಚಾಕಿರಿಗೆ ಬರ್ಪುನಗಳು ಇಡೆ ಬರ್ಪುನ ಎಂಕ್ಲು ಐಕೆ ಬಡದೆ ವಿಶೇಷವಾದ ಐಕೊಂಜಿ ಐಕ್ ನಿರ್ಮಾಣ ಮಾಡ್ತದ ಆ ಜಾತ್ರೆ ಅದಾನೆ ಅವಳು ದೀಪ ದೀದು ಬತ್ತದ ಕೈ ಮುಗಿದು ಬರ್ಪುನು 5 ಬೊಕ್ಕ ದೈವ ಮೂಲ ಎಣ್ಣೆ ತಂದು ಹೋದ ಅವಳು ಮೀದು ಬರ್ಪುನ ಅಂಚೆ ಉಳ್ಳಾಕಲು ಮೀಯರೆ ಪೋಡ್ಡ ತುಂಬು ಅವಳು ದೀಪ ದೀವಳು ದೀಪ ದೀದ ಆಯಿ ಬೊಕ್ಕ ಮೂಲ ಎಣ್ಣೆ ಬತ್ತದ ಅವಳು ಹೋದ ಮೀದು ಬರ್ಪುನ ಐಕೆ ಹೊಡೆದ ದೈವ ಹೊಡಿತಿನ ಪೂರ ಕುದುರಂಡು ಬಸವೆ ಉಂಡು ಪ್ರತಿ ಸಂಕ್ರಾಂತಿ ದಾನಿಲ್ಲ ಸಂಕ್ರಾಂತಿ ಕತ್ತು ಬಸವ ಸ್ನಾನದ ಸುತ್ತು ಬತ್ತದು ಮಲ್ಪನೆ ಉಂಟು ಒಂಜಿ ರಾಜನ್ ದೈವ ಕೂಡ ಪುನಃ ಆಳಪಲ್ಲಂಕಿ ಮುತ್ತಿ ತಾಮರೆ ಕೊಂಬು ತಂಪಡೆ ಪಕ್ಕಿ ನಿಶಾನೆ ಬಸವೆ ಮಾತ ಬಿರ್ದಾವಳಿಲ್ಲ ಮೂಲು ನಿಕಲು ಆ ಸತ್ಯೋಳು ನಿಕಲು ಮಲ್ಪದೆ ಇತ್ತೆ ಈರ್ನ ಜೀವನಡು ಮೂಲು ನಡತನಂಚಿತ್ತಿನ ಒಂಜಿ ವಿಶೇಷ ಪವಾಡ ಒಂಜಿ ಕಾರಣಿಕ ಓವನ್ಲ ಒಂಜಿ ಪನಗೆ ಕಾರಣಿಕ ಬಂಡ ಅನ್ನಪ್ಪನಾಗ ಪವಾಡಲ ಇತ್ತೀನಿ ಆ ಒಂಜಿ ದರ್ಶನ ತೂಪುನೇ ಒಂಜಿ ವಿಚಿತ್ರ ಎಂಕ್ಲೆಗ್ ಮುಲ್ಪದ ದರ್ಶನ ತೂದು ನರೊಂತಿಗೆ ದರ್ಶನ ಬಂದು ಎಂಕ್ಲೆದ ಆದನ ಎಂಕ್ಲ ಮನಸ್ಸಲ್ಲಿ ಒಂಜಿ ಎಲ್ಲಿಯ ತಪ್ಪು ಅದುಪ್ಪು ಬಟ್ ಎಂಕ್ಲೆಗ್ ಮುಲ್ಪದ ಅಂಚಿನ ಆ ರೀತಿದ ವಿಶೇಷವಾಯಿನ ಒಂಜಿ ದರ್ಶನ ಇತ್ತು ಮಗ ಎಂಚಿನ ಇತ್ತನಲ್ಲ ಪಂಡಿನ ಸುರುಸುರುಟು ಪಂಡಿನ ಪಾತ್ರ ಬಾಯಿ ಬೂರ್ನೆಗ್ ದುಂಬು ಆವೊಂದು ಇತ್ತು ನಡ್ತೊಂದು ಸುಣ್ಣದ ಬಟ್ಟೆ ಆ ರೀತಿ ಇತ್ತು ಎಂಕ್ಲ ಅಜ್ಜೆ ರೂಪನಾಗ ಆರು ಓಡೆ ಮಟ್ಟನ್ ಬಂದಾಗ ಕಡೆ ಪಂಡಿಲೆಕ್ಕನೆ ಆ ಕಾಲೋಡಿಗೆ ರಾತ್ರಿ ಜತುದುಪ್ಪನಾಗ ಮಕ್ಕಳು ಮುಡಿಯರಿ ಕಟ್ಟದು ಪೂರ ಲೈಂಡ್ ದೀತಿನೇನು ಮಿತ್ತದ ಮಕ್ಕಳು ಬತ್ತದ ಕೋನನಾಗ ಲೆತ್ತದ ಬಂದನಿಗೆ ಉಡ್ಡ ಶೆಟ್ಟಿ ಜಾಲ್ಗ ಬಲ ದಾದಾಪಣ ತೂಲ ಅಂತ ಬಂದು ಓಹೋ ಕಳುವೇರು ಕಂಡುಕೊಂಡು ಮೇರ್ ಬತ್ತದ ತೂನಾಗ 2 ಜನ ತರೆಟದು ಒಂದು ಅಂಚಿ ಇಂಚಿ ಪೋಂದ್ರಲ್ಲ ಅಲ್ಪನೆ ದೀತು ಪೋತಿನ ಅಂಚಿನ ಅದೇ ದೈವ ಕಾರಣಿಕದ ಪನ್ನಗ ನಂಗೆ ರೋಮಾಂಚನ ಆತ ಕಾರಣಿಕ ದೈವ ತೋಚ್ಬಾರ್ದು ಪೂರ ಎಂಕ್ಲೇನು ಎಂಕೇವರ ಭಯಂಕರ ಸೀಕಿ ಎಲ್ಲಿ ಉಪ್ಪನಾಗ ಒಂದು ಉಪ್ಪನಾಗ ಹಿಂಗೆ ಇನಿಕಲ ನೆನಪುಂಡು ಉಬ್ಬೆಸೋಡು ಒಂದು ಒಪ್ಪನಾಗ ನಮ್ಮ ಪತ್ತೊಂದು ಸೀದ ಬೇರು ಅಜ್ಜಿ ಆದ ಮಗ ಅನ್ಪಂಡು ವರ ಪೂಜಿದೇರು ಅಡೆ ಉಬ್ಬೆಸ ಓಡೆ ಬೋತುಂಡಂತೆ ಒಂದು ಮಾತ ಒಂದು ಆಯನನೆ ಪವಾಡ ಆಕಲ್ನ ಕಾರಣಿಕಲು ಇತ್ತೆ ನಮಕ್ ಒಂದು ಮಲ್ಲ ಸಂಪತ್ತು ಬೋಡಿ ಎಲ್ಲಿಯ ಮೀನು ಉತ್ಪತ್ತಿ ಯಾರುಚಿ ಈತ ಮಲ್ಲ ನೇಮಾದಿಪ್ಪು ಈತ ಕಟ್ಟ ಕ್ರಮಕ್ಲೇನು ಮಲ್ಪೊಟ್ಟ ಕಾಮನ್ ಎಲ್ಲೆಚ್ಚಿದ ದೈವಳಿಗೆ ಆಪನತ್ತು ಈ ಉತ್ಪತ್ತಿಲು ಬರುವ ಆ ರೀತಿ ಬರ್ತಾನೆ ಉತ್ಪತ್ತಿಲು ಹೆಚ್ಚಿನ ಆಯ್ಕೊಂಡು ಮಲ್ಪನು ಮೊಕಲೆ ಅಣ್ಣೆಲ್ಲ ಆಯನ ಫ್ಯಾಮಿಲಿ ಇತ್ತು ಆಯನ ಮಗೆ ದುರ್ಗಾದಾಸ್ ಬಗ್ಗೆ ಹೆಂಗೆ ಮಾತಾ ಕುಟುಂಬದಕ್ಕೂ ಅಕಾಕ್ಲ ಶಕ್ತಾನುಸಾರ ಮಾತೆರ್ ಲೈಕ್ ಪಾಡುವೇರು ಇಂಚ ಬರ್ಪನ ಭಕ್ತರೆಲ್ಲ ಸಂಖ್ಯೆ ಬರ್ಪೇರು ಅದೇ ಜಾತ್ರಾ ಉತ್ಸವ
ಅವು ಎಂಚ ಜನಕ್ಕೂ ಬಣ್ಣ ಐತೆ ನಮ್ಮ ಮಾತ ದಿಕ್ಕಿರ್ದಿಲ್ಲ ಸಾಧಾರಣ ನಮ್ಮ ಕಾಂಟ್ಯಾಕ್ಟ್ ಇತ್ತಿನಾಕ್ಲಿ ನಮ್ಮ ಒಂಜಿ ಫಂಡನ ಮಾತೆಲ್ಲ ಬತ್ತದ ಒಂಜಿ ಕೆಲವದು ಕೈ ಮುಗಿದು ಪೋಪನಾಕ್ಲಿ ಇಪ್ಪನು ಅದು ಪೋಪುರು ಮಾತ್ರ ತೋಲು ಕೊಂಡಾಡುವೆ ಜಾತ್ರೆ ತೋಡುಂದಾಂಡ ಅಡೆಗೆ ಪೋಡು ನೇಮ ತೋಡುಂದಾಂಡ ಮೌಂತೂರು ಬಡಿ ಎಂಸಿ ಇಲ್ಲಡೆ ಪೋಡು ಅಂತ ಅನ್ಪುನ ಒಂದು ಪಂಡು ಇತ್ತು ಅವಳು ಒಂದು ಪತ್ತಿನ ಮಧ್ಯಸ್ಥೆ ಪ್ರತಾಪ್ ಚಂದ್ರ ಶೆಟ್ಟು ಸಾಧಾರಣ ಒಂಜಿ 100 ಜನರ ಪಂತಿ ಅನ್ನ ಕಿಬಿಯಾರ ಕೇಳ್ದೆ ಒಂಜಿ ನೇಮ ತೋಡುಂದಾಂಡ ಅವ್ರು ಪೋಡು ಬಂಡ ಅರೇನು ಒಂಜಿ 3-4 ವರ್ಷದಿಂದ ಬರೋದಿಲ್ಲ ನಾಡಿದೋಡಿಂಜ ಎಳನೀರ ಬರಿಕೆಡು ಸತ್ಯಬನ್ನಾಯಿ ಸದರನಾಡು ಪಣಪುನಾರು ಬೆರ್ಮೆರೆ ಅನುಗ್ರಹಡು ಪುಟುದು ಬೆರ್ಮೆರ್ನ ಕೈಟೆ ಒಯ್ಯ ಕೈಯಾದು ಆರು ದೈವತ್ತೋಗು ಸೇರ್ವೆರು ಕಿನ್ನಿ ಮಜಲಡು ಅಂಗಾರಂದ ದಿನ ಸಿಂಗಾರಂದ ರಾಶಿ ಬಲತು ಪುರ್ಪ ಜನಿವಾರ ಪಾಡ್ದು ಭೂಮಿ ಉಡೆಡ್ದು ಉಂಡಾದು ಬತ್ತದು ಬಂಟೆ ಬಲವಂಡಿ ಪಣಪನಂಚಿತ್ತನ ಪುರಾಪುಡು ಪೆರಾರಕ್ಷೇತ್ರುಡು ಮೆರೆಪೆರು ಅಂಚಿತ್ತಿನ ಪೆರಾರಕ್ಷೇತ್ರ ಪಂಡ ಪೇರುದಲಕಂತನ ಪೆರ್ರ ಪಂಡದ ಅರ್ಥ ಆ ಪೇರುದಲಕಂತನ ಪೆರ್ರ ಈ ಪೆರ್ರಡು ಒಂಜಿ ಮಂಡಲ ಚೌಕಟ್ಟದ ಪೆರ್ರ 14 ಗುತ್ತು 14 ಉಳಗುತ್ತು 14 ಚಾಕಿರಿ ಮಾನ್ಯರು 14 ಗುತ್ತು 14 ಉಳಗುತ್ತು ಆಡಳಿತನ ತೊಂಡ 14 ಚಾಕಿರಿ ವರ್ಗ 100 ಪಾಡ್ನಾಕ್ಲಿಡ್ದ ಬತ್ತನ 2 ಪಾಡ್ನಾರು ಬರೆ ಮುಟ್ಟೋಗಲ ಈ 14 ಚಾಕಿರಿ ವರ್ಗ ದೈವಳನ್ನ ಸೇವೆ ಮಲ್ತೊಂದು ಬರೋದುಂಡು ಅಂಚಿತ್ತಿನ 14 ಗುತ್ತುಡು ಗೋಳಿದಡಿ ಗುತ್ತುಳ ಒಂದು ಆ ಗೋಳಿದಡಿ ಗುತ್ತುಡ್ದು ಬರೀ ವಿಶೇಷವಾದ ಪೆರಾರಕ್ಷೇತ್ರುಡು ಆ ಧರ್ಮ ದೈವಳಿಗೆ ನೇಮೋತ್ಸವ ನಡಪುಡುಂದಂಡ ಅವಳು ಪಾಲೆ ಪತ್ತುನಂಚಿತ್ತಿನ ದಿನ ಒಂಜಿ ಪಡಿಯರಿ ಪತ್ತುನ ದಿನ ಒಂಜಿ ಐತ ಮನದನಿ ನೇಮೋತ್ಸವ ನಡಪುನ ಕ್ರಮ ಅಡೆ ಬರುಡ ಐನಂಚಿತ್ತನ ಪಡಿಯರಿ ಅವು ಗೋಳಿದಡಿ ಗುತ್ತುರ್ದೇ ಬರಡು ಆ ಗೋಳಿದಡಿ ಗುತ್ತುರ್ದು ಬತ್ತಿನಂಚಿತ್ತನ ಪಡಿಯರಿ ಪತ್ತದ ಆಯ್ಬೊಕ್ಕೋ ಆ ಕ್ಷೇತ್ರುಡು ಉತ್ಸವ ನಡಪುಂಡು ಮಮಲ್ಲ ಕಾರಣಿಕದ ಪಿಲ್ಚಂಡಿಗೆ ಬೋಡಾಪನ ಕಟ್ಟುಕಟ್ಲೆದ ಆವಾರ ಅಂತ ಪಣಪೇರು ಆ ಕಟ್ಟುಕಟ್ಲೆದ ಆವಾರ ಅವು ದೋಸೆ ಆದಿಪ್ಪು ಒಲೆ ಬೆಲ್ಲದ ಐಕ ಬೋಡಾಪನಂಚಿತ್ತಿನ ಆ ಪೇರಾದಿಪ್ಪು ಒಂದು ಪೂರ ಬರುಡಾಯಿನಿ ಗೋಳಿದಡಿ ಗುತ್ತುರ್ದು ಅಂಚಿತ್ತಿನ ಗೋಳಿದಡಿ ಗುತ್ತದ ಸಂಸಾರ ವಿಶೇಷವಾದ ಈ ನಡಕ್ ಒಂಜಿ ವಾಗ್ಯುದ್ಧದ ಮುಖೇನ ಬತ್ತದು ಮೂಲ ನೆಲೆ ಊರ್ದಾಯ್ಬೊಕ್ಕೋ ಮಮಲ್ಲ ಕಾರಣಿಕದ ಉಳ್ಳಾಕಲಾಯಿನಂಚಿತ್ತನ ಬಲವಂಡಿಲ ಪಿಲ್ಚಂಡಿಲ ಮೂಯರು ಸತ್ಯುಳು ಈ ಕ್ಷೇತ್ರಗು ಮುಖಲ ಬೆರಿಪತ್ತೊಂದು ಬರ್ಪೇರು ಬೆರಿಪತ್ತೊಂದು ಬತ್ತದ ಆಯಿ ಬೊಕ್ಕೋ ತನ್ನ ಕಲೆನೆಲೆಯನ್ನು ಬೇತೆ ರೀತಿಡು ತೋಜಿಪವೇರು ಮುಲ್ತ ಯಜಮಾನನ 4-5 ಕೊಡಿಟುಂತೊಂದು ಆರ್ನ ಶರೀರೋಡೆ ಶಕ್ತಿ ಆದಂತೊಂದು ಏರೆಗೆ ಆರು ಮೇಯ್ ಪೂಜುವೆರ ಆಕಲಿಗೆ ಮಾತೆರೆಗಲ ಆರೋಗ್ಯ ದೋಷ ಎತ್ತಿನಗಲ ಆರೋಗ್ಯ ಕೊರ್ಪನಂಚೆತ್ತನ ಕ್ರಮ ಐತೊಟ್ಟಿಗೆ ಬೇತೆ ರೀತಿಯ ಸಮಸ್ಯೆಲೇನು ಪರಿಹಾರ ಆಪನಂಚೆತ್ತಿನ ಒಂದು ಕಾರಣಿಕ ತೊಜ್ಪವನ ಮುಖೇನ ಈ ಕ್ಷೇತ್ರದ ಮೋವಂತೂರದ ಮಣ್ಣಡು ದೇವಪ್ಪ ಶೆಟ್ರನ ಶರೀರಡು ಆಕರ್ಷಣೆ ಅದು ಬೇತೆ ಪುದಾರಲೇನು ದೆತ್ತದು ವಾ ಶಕ್ತಿಲತ್ತು ಎಂಚಿನ ಶಕ್ತಿ ನಮ್ಮುಂಡ್ಲ ಅವಿನ ಪೊಲ್ತು ದಕ್ಕುನ ಮುಖೇನ ಬಲವಂಡಿ ಪಣಪನಂಚುತ್ತನ ಶಕ್ತಿ ಬಾರಿ ವಿಶೇಷವಾದ ಮೂಲು ನಿಖಲ ಬೆರಿಪತ್ತೊಂದು ಬೈದಿನ ಅವಿನ ಆರಾಧನೆ ಮಲ್ಪಡು ಪಣಪನ ಕಾರಣಿಕನು ತೊಜಿಪಾಯಿನಂಚಿತ್ತಿನ ಆ ಮುಖೇನ ಒಂಜಿ ಸಂಸಾರ ಇಡೀ ರಾಜ್ಯ ಸೇರ್ದು ವೈಭವದ ಸೇವೆ ಬ್ರಹ್ಮಬಲವಂಡಿಗೆ ಕೊರ್ಪನಂಚಿತ್ತನ ಪಿಲ್ಚಂಡಿಗೆ ಕೊರ್ಪನಂಚಿತ್ತನ ಪುಣ್ಯ ಸಾನ್ನಿಧ್ಯ ಈ ಸಾನ್ನಿಧ್ಯದ ಉಳೈ ನಮ್ಮ ಪೋಕ ಈ ಕ್ಷೇತ್ರದ ಗಡಿಪತಿನ ಕಳ್ಳ ಅಂಚನೆ ಪರಿಚಾರಕ ವರ್ಗದ ಕಳ್ಳ ನಮ್ಮ ಪಾತ್ರಕತೆ ಮಲ್ಪಗ ಬಲೆ ಮಾಮಲ್ಲ ಕಾರಣಿಕದ ಮೋವಂತೂರದ ಬಲವಂಡಿ ಸಾನ್ನಿಧ್ಯದ ಉಳೈ ನಮ್ಮ ಈ ಕ್ಷೇತ್ರಡು ಮಾವಂತೂರದ ಬಲವಂಡಿ ಪಿಲ್ಚಂಡಿ ಸಾನ್ನಿಧ್ಯುಡು ಇನ್ನು ಪಂಚಾಜೀಟಿಗೆ ಕೈಕೊರ್ಪನಂಚಿತ್ತಿನ ಗೌರವಾನ್ವಿತ ಉಮೇಶ್ ನಮ್ಮೊಟ್ಟಿಗುಳ್ಳೇರ ಆರ್ಡ ಪಾತ್ರಕತೆ ಮಲ್ಪಗ ಉಮೇಶ್ ಅಣ್ಣ ನಮಸ್ಕಾರ. ಜೀವಟಿಕೆದ ಸೇವೆ ಇರ ಆರಂಭವಾಗ್ತದೆ ಕಾಲ ಐತಂಡಿ ഞാൻ ಪಪ್ಪ ಎಂಕಲ್ನ ಅಜ್ಜೇರ್ನ ಪುದರ್ ಬಾಬು ಮಡಿವಾಳ ಐದು ದುಂಬುದಾರ್ನ ಅಂತಪ್ಪ ಮಡಿವಾಳ ಪಪ್ಪನ ದೇವಪ್ಪ ಮಡಿವಾಳ ಐದು ಬೊಕ್ಕ ಯಾನು ಎನ್ನೊಟ್ಟಿಗೆ ಎನ್ನ ಬಾವಿ ಪಪ್ಪನ ಮೆಗ್ದಿನ ಮಗಿ ನೋಣೆ ಮಾಡಿದ್ದು ಅರೆಲ್ಲ ಲೆಪ್ಪುನು ಕಾಲುಂದು ಆರ್ಲ ಮೂಲ ಬತ್ತು ಸೇವೆ ಮಲ್ತು ಅಂತೇಳಿ ಈ ದೇವಪ್ಪ ಮಡಿವಾಳರು ದೇವಪ್ಪ ಶೆಟ್ರು ಪುನಗ ಚಾಕಿರಿ ಮಲ್ತಂತೆ ಅದೇ
ಅಂಚ ಎಂಕಲ ಪಾರಂಪರ್ಯ ದಿಂಚಿಲ ನಮ್ಮ ಇಡೀ ಊರುಡು ನಮ್ಮ 4-5 ಗ್ರಾಮ ಉಂಡು ಐಕ್ ಬೋರ್ಡ್ ತಿನ್ನಡೆ ಮಾತ್ರ ಹೋಗ್ಕೊಂಡು ನಮಗೆ ಅಜ್ಜಲ್ದ ಹೂ ಉಂಡ ಅಲ್ತೆ ಪಂಚಾಯತಿಗೆ ದುಂಬದ ಹಿರಿಯರು ಎಂಚ ಮಲ್ತು ಅಂತಾರೆ ಅವೇ ಪದ್ಧತಿ ಎಂಕುಲು ಅವೇ ಮೂಲ ವಿಶೇಷತೆದಾದ ಮೂಲ ವಿಶೇಷ ವಿಶೇಷತೆ ಒಂದು ಕ್ರಮನೇ ಬೇತೆ ಈ ಬಲವಂಡಿ ಕ್ಷೇತ್ರದ ಕ್ರಮನೇ ಬೇತೆ ಅಂಚ ಬಾಕಿ ಗೊಡ್ಡು ಪಂಚಾಯತಿಗೆ 10 ನೆಕ್ಲ ಮೂಲ 10 ನೆಕ್ಲ ದಿಂಜ ವ್ಯತ್ಯಾಸ ಉಂಟು ಮೂಲ ದೈವ ಕೈಗೊರ್ರಜ್ಜಿ ಆಂಡ ಐತ ರೀತಿ ಬೇತೆ ಅವು ದೈವ ಓಡೆ ಪೋಂಡ ಅಡೆ ಪೋಡಾಪುಂಡು ಈ ಕೈಟ್ ಮತ್ತೊಂದು ಪೊಯ್ಲಗಾನೆ ಬೊಕ್ಕ ಮುಲ್ತ ಎಂಕಲ್ನ ಪಪ್ಪ ಎಂಚ ದುಂಬದ ಕಾಲೋಡು ಎಂಚ ಮಲ್ತಂತಾರೆ ಮುಲ್ತ ಪದ್ಧತಿ ಎಂಚ ಅವೇ ರೀತಿ ಎಂಕುಲು ನಿಯಮ ತಪ್ಪ ಅಂದೆ ಎಂಚ ಉಂಡ ಅವೇ ರೀತಿ ಮಲ್ತಂದು ಇತ್ತೆ ಮೂಲು ನೈವೇದ್ಯ ಮಲ್ಪು ನಾವು ದೈವಗೂ ಅವು ಜವಾಬ್ದಾರಿ ಯಾರನ್ನ ಅವು ಕುಟುಂಬದ ಕುಲ್ಲ ಸೇರ್ದು ಮಲ್ಪುನು ಕುಟುಂಬದ ಏರನ್ನೆಲ್ಲ ವರಿ ಐದು ಬೊಕ್ಕ ಆಮೇಲೆ ಚರ್ವ ಒತ್ತನಾಗ ಎಂಕಲ್ನ ಬೋಡಾಪುನ ಇತ್ತೆ ಇಡೆಗ್ ನಿಗುಲು ಚಾಕಿರಿ ಮಲ್ಪರೆ ಬರ್ತಾರೆ ಮುಲ್ತ ದಾದ ಕಾರಣಿಕ ನಿಕಲ್ ತೋತಾರೆ ಮುಲ್ತ ಕಾರಣಿಕ ಎಂಕ್ಲೆಗೆ ದಿಜ್ಜ ಅನುಭವ ಉಂಡು ನನ್ನ ಪಪ್ಪ ದಿಜ್ಜ ಪನ ಉಂತೇರು ಅಂಡವೇನು ಪೂರ ಎಂಕ್ಲ ಮಂಡ್ಯಡಿಜ್ಜಿ ಆಂಡ ಮುಲ್ತ ಹಿರಿಯರು ಪುನಾಗ ಶೀನ ಶೆಟ್ರಿಂದ ಗಡಿ ಬತ್ತಿನಾರು ಸುರುತ ಗಡಿ ಬತ್ತಿನ ಅರಿತೇರು ಅರೆಗೆ ಈ ಕ್ಷೇತ್ರೊಡೆ ವೈಟ್ಯನ ಇಂದು ಆಸ್ಪಾಸಡ್ ಅರ ಜಾಗೆಡೆ ವೈಟ್ಯನ ಅಂಜಿ ಕಂದೊಡಿ ತುಚಿದು ಕೈಟ್ ಒಯ್ತದ ಹಾಕದು ಅದಕ್ಕೆ ಮೂಲ ಬತ್ತದು ತೀರ್ಥಲ ಮುಲ್ತ ಒಂದು ಮಣ್ಣಲ್ಲ ಪೂಜೆ ನಡೆದ ಹತ್ರ ಅವು ಐಟೆ ಗುಣ ಆತನು ಮರ್ದು ಮಲ್ತದ ಜೇರಿಗೆ ಅವೇನು ಮಕ್ಕಳು ತೂತಿನಕಲ್ಲ ಹೊಲ್ಲೇರು ದಾಲ ದಿಂಜ ಸಮಯದ ಅಂದು ಆರು ಜೀವಪ್ಪನಾಗನೆ ಇಂಜಿ ಕಂದೊಡಿ ತುಚ್ಚಿಂಡ ಕರವು ಅಂತ ಲೆಕ್ಕ ಅಂಚಿನಡೆ ಮುಲ್ತ ಮಣ್ಣು ಬೊಕ್ಕೋ ಗಂಧ ಪ್ರಸಾದ ಪಾಡ್ನಡೆ ಆ ಕಾಲಡು ಪಂಡ ಹೆಚ್ಚಾತು ಒಂಜಿ 30 ವರ್ಷದ ಆ ಅವಧಿದ ಉಳೈಡ ಆಯಿನ ಘಟನೆ ಇಂಚಿತ್ತಿನ ಆರು ತೀರ್ದಲ್ಲಿ ಒಂಜಿ ಎತ್ತು 10-15 ವರ್ಷ ಆಂಡ 20 ವರ್ಷ ಅದೇ ಅಪ್ಪಗ ಇಂಚಿತ್ತಿನ ಈ ಕ್ಷೇತ್ರಡು ಸೇವೆ ಮಲ್ತೊಂದಿದ್ದಾರೆ ನಿಖಿಲಿಗೆ ಈ ಕ್ಷೇತ್ರಡು ಇಪ್ಪುನಂಚಿತ್ತನ ಆಚಾರದ ಕ್ರಮಗಳು ಆಚಾರ ಮೂಲು ದೈವದ ಚಾಕಿರಿ ಮಲ್ಪನಾಗ ಪೂರ ಬೊಲ್ದೆ ಬೊಕ್ಕ ಮೂಲು ಒವೇ ರೀತಿದ ಡ್ರಿಂಕ್ಸ್ ಮಲ್ತದು ಅತ್ತಂದಂಡ ಒವೇ ರೀತಿದ ಮಾಂಸಾಹಾರ ಮಲ್ತದ ಅಲಜ್ಜಿ ಎಂಕುಲು ಇಡೆ ಬರ್ಪುಂಡಲ್ಲ 2 ದಿನ 3 ದಿನ ದುಂಬೆ ಎಂಕುಲು ಮಧುವಂಸ ಬುಡ್ದೆ ಇಡೆ ಬರ್ಪುಂಡು ಒಂಜಿ ಮೂಲ್ದಾಲ ದೈವದ ಚಾಕರಿ ಇತ್ತಂಡ 3 ದಿನ ಎಂಕುಲ್ದಲ್ಲ ಒವೇ ರೀತಿದ ಮೀನು ಮಾಂಸ ತಿನ್ರಜ್ಜಿ ಬೊಕ್ಕ ಮೂಲು ಬತ್ತಂದಂಡ ಅಂದುಲ ಅಂಚೆನೆ ಎಂಜಿನೆ ಕಾಡೆದ ಫಲಹಾರ ಮಧ್ಯಾಹ್ನ ವನಸು ನೇಮದ ಪಗ ರಾತ್ರಿ ಎಲ್ಲ ಅರಿತೋಸ್ತ ತಿನ್ರಜ್ಜಿ ಪದೆಂಗಿ ಅಥವಾ ದವಸ ಧಾನ್ಯದ ಮೂಲ ಫಲಹಾರ ಮಾತೇರ್ಲ ಕುಟುಂಬ ಎಂಕ್ಲೆಂದತ್ತು ಮೂಲು ಚಾಕಿರಿ ಮಲ್ಪುನ ಕುಟುಂಬದಕ್ಕಲು ಪೂರ ಪಲ್ಯಕ್ಕೆ ಇವತ್ತು ನಡೆದಿಂಚಿ ಮೂಲು ಎಂಚಿನ ಕುಟುಂಬದಕ್ಕಲು ದೈವದ ಅಂದು ಮಲ್ಪೇರ ಅಕ್ಕಳು ಪೂರ ಅವೇ ರೀತಿ ರಾತ್ರಿದ ವನಸಲಜ್ಜಿ ಒಂದು ದವಸ ಧಾನ್ಯದ ವೃತ ನಿಷ್ಠೆ ನಮ್ಮೊಟ್ಟಿಗೆ ಈ ಕ್ಷೇತ್ರದ ಅಪ್ಪೆಲ್ಲು ಅಂಚನೆ ಇಡೀ ಸಂಸಾರ ನಮ್ಮೊಟ್ಟಿಗೆ ಉಳ್ಳೇರು ಆ ಕಡೆ ನಮ್ಮ ಪಾತ್ರೆ ಕತೆ ಮಲ್ಪುಗ ನಮ್ಮೊಟ್ಟಿಗೆ ದೇವಪ್ಪ ಶೆಟ್ಟರಿನ ತಂಗಡಿ ಸುಮತಿ ಶೆಟ್ಟಿ ಆರುಳ್ಳೇರು ಸುಮತಿ ಜೆ ಶೆಟ್ಟಿ ಆರುಳ್ಳೇರು ಆರಡ ಪಾತ್ರೆ ಸುಮತಿಕ ಸಲ್ಮೇಲೆ ಇತ್ತೆ ನಮ್ಮ ಕ್ಷೇತ್ರಡು ರಾಜನ್ ದೈವದ ಕೆಲಸ ಆವಡುಂಡ ಇಲ್ಲಲೊಂಜಿ ಪರಂಪರೆ ಅಂತಕೊಂಡು ನಿಖಲು ವಾ ರೀತಿ ನೀತಿ ನಿಯಮ ಮಡಿಪೋಡು ಆತನ ಇಲ್ಲದ ಪದ್ಧತಿಲು ಒಂಜಿ ನಿಖಲ್ನ ಆಟಿಡಾಪುನ ಆಟಿದಗೆಲಾದಿಪ್ಪು ಅತ್ತಂಡ ದೈವದ ಬಗ್ಗೆ ನಿಖಲು ತಯಾರು ಮಲ್ತು ಕೊರ್ಪುನ ಪೊರಿ ಪೊದ್ದೊಳಾದಿಪ್ಪು ಐಕಬಡಾಪುನ ಸುತ್ತೊಳಾದಿಪ್ಪು ಇದನ್ನು ವಾ ರೀತಿ ನಿಖಲು ಮನ್ಪು ಬಾರೆ ಎಂಕುಲು ಇತ್ತೆ ಚೌತಿ ಪರ್ಬೋಗು ಬರುಂದಾನಾಗ ಉರಿ ಮಾತ ಬಾರ್ ಪೆಜ್ಜಿದು ಕೊರ್ಪ ಪೂರ ನಿರ್ಮಲ ಮಲ್ತು ಕೊರ್ಪ ಇತ್ತೆ ಓಮಂಚಜ್ಜಿ ಆಪುಂಡಲ ಅವೇತ ಪೂರ ಅವೇನು ಬಾರ್ ಪೂರ ಪೆಜ್ಜಿದು ಕೊರ್ಪ ಬೊಕ್ಕ ಎಂಕುಲು ಮೂಲು ಕೈಲಿ ಕಟ್ತಿ ಬೊಕ್ಕ ಏರ್ಲ ದಾಲ ತಿನ್ಪುಜಿ ಮಾತ ಕುಟುಂಬದಕ್ಕೂ ನೇಮ ಆಪುನ ಮಟ್ಟ ಕೈಲಿ ಕಟ್ತಿ ಬೊಕ್ಕ ನಿಖಲು ಪಾಸಫಲ ಹೊಡಿಪ ಪಾಸಫಲ ವನಸ ಮಲ್ಪ ವೆಜ್ ತರಕಾರಿ ಮಧುಮಾಸ ಮಾತ ಕುಟುಂಬದಕ್ಕೂ ಪೂರ ಬೊಕ್ಕ ಸಂಕ್ರಮಣದ ದುಮ್ನಾನಿ ಮನದನಿ ಸಂಕ್ರಮಣ ಆಪುನ ಮಟ್ಟ ನಾನ್ ವೆಜ್ ದಾಲ ತಿನ್ಪುಜ ಚೌತಿ ಪರ್ಬೋಗ್ಲೈಕ್ ಅಂಚೆನೆ ಬೊಕ್ಕ ದೀಪಾವಳಿ ಆದ ಮೂಜಿ ದಿನ ನೈಟ್ ದೀಪ ದಿಯರುಂಟು
ಮೂಜಿ ದಿನ ದೀಪ ಸುತ್ತಲ ಮೂಲು ದರಿ ನೆಟ್ಟು ದೀಪುನಿ ಬೊಕ್ಕ ಅವಳು ಬ್ರಹ್ಮೇರ್ನ ನೆಕ್ಕದಿಯ ರಂಡು ಮೂಜಿ ರಾತ್ರೆ ಬೊಕ್ಕ ಸಂಕ್ರಮಣಕ್ಕೆ ಮೂಜಿ ಪೂಜೆ ಉಂಡು ಸಂಕ್ರಮಣ ಆದ ಮೂಜಿ ಪೂಜೆ ಚೌತಿ ಬರ್ಬೋಗು ರಡ್ಡು ಪೂಜೆ ನೇಮ ಆದ ರಡ್ಡು ಪೂಜೆ ಉಂಡು ಅಂಚೆನೆ ಬೊಕ್ಕ ಆಟಿದಾಗೆಲ್ಲಿ ಅಂಚೆನೆ ಮೂಲು ಬತ್ತದ ಎಂಕುಲು ಆಟಿಡು 14 ಬಲಸದು ಇದು ಮಲ್ಪ ಆಟಿಡು ನೇಮದ ಪಗ ಅಂಚೆನೆ ನೇಮ ಆದ ಬೊಕ್ಕ ಮುಲ್ತ ಪೂರ ಕೆಲಸ ಆದ ಬೊಕ್ಕ ಅತಿಳೆ ಪ್ರತಿನಿತ್ಯ ದೈವಗೂ ವಿಶೇಷವಾದ ಒಳ್ಳೆದಾಗಿಂದ ಪೇರು ಬರ್ಪನಂಚಿತ್ತನ ಕ್ರಮ ಅವು ದುಂಬು ಅಕ್ಕೆ ಕಂತದು 6 ದಿವ ಒಂದಿತ್ತೇರು ಅಕ್ಕೆ ಇತ್ತೆ 6 ತೀರಿ ಬೊಕ್ಕ ಅರ ಮಗನ ಬೊಡೆದ್ದಿ 4 ದಿವ ಒಂದಿಲ್ಲ ಅರೆಗ ಆಯ್ಜಿಂದ ನಿಖುಲ್ ಯಾರಣ್ಣ ಅತೆ ಸಂಸಾರಗಳು ಮಲ್ತೊಂದು ಬರೋದು ಇತ್ತೆ ನಿಖಲ್ನ ಬದುಕಡು ಧರ್ಮದೈವ ನಂಬುದೈವ ಕಾಯಿನ ಬದಲಾವಣೆ ಇಂಕ್ಲಿಗೆ ದುಂಬು ಪಂಡ ಇಂಕ್ಲಿಗೆ ಅವು ದೈವ ಒಂದು ಗೊತ್ತು ಜಾಣ ನಂಬಿ ಒಕ್ಕ ಇಂಕ್ಲೇನೊಂಜಿ ಮರ್ಯಾದಿಡೊಂಜಿ ದೈವ ಒಂಜಿ ಮಲ್ತೊಂದಿಲ್ಲೆ ಇತ್ತೆ ಜೋಕುಲು ಪುರ ಇಂಕ್ಲೆ ಭಾರಿ ವಿಶೇಷ ಆಪನೆ ಇತ್ತದೆ ಜೋಕುಲು ಮಲ್ಲ ಸ್ಥಾನಗೂ ಪೋಡು ಅವು ಆವಡು ಪುರ ಬಯಕ ಬೇರೆ ಅಪ್ಪಾಗ ಆ ಜೋಕುಲ್ನ ವ್ಯವಸ್ಥೆ ಇತ್ತೆ ಏತ ಮಲ್ಲ ಸ್ಥಾನ ಹೊಡಿತಲ್ಲ ಆರಾಧನೆಗೆ ಹಾಕಲು ಹೋಗುವೇರು ಈ ಬಗ್ಗೆ ಪಂಡ ಅಕ್ಲೆಗೆ ಪಂಡ ದೈವ ಪಂಡ ಆತು ಭಯಭಕ್ತಿ ಉಂಡು ದೈವದ ಕೆಲಸ ಪಂಡ ಆತು ಭಯಭಕ್ತಿ ಇಡಕ್ಲು ಮಲ್ತೊಂದಿಲ್ಲ ಅಕ್ಲಿ ಎಂಕ್ಲಿಗೆ ದೈವದ ತಂದು ಬೇತೆ ಉಲ ಬಡ್ಸಿ ಅಪ್ಪನೆ ಆಯನ ಕೆಲಸ ಒಂಜಿ ಮಲ್ತಂಡ ಎಂಕ್ಲಿಗೆ ಆಣಂದು ಅಕ್ಲು ಅಂಚ ಆ ಭಾವನೆಡೆ ಉಲ್ಲೇರು ಅಂಚ ವೀಕ್ಷಕ ಬಂಧುಳೆ ಮೂಲು ಬಲವಂಡಿ ದೈವದ ನೇಮುಡೊಂಜಿ ವಿಶೇಷತೆ ದಾದಂದ ಕೇಂದ್ರ ಅವು ಬಲವಂಡಿ ದೈವಾದಿಪ್ಪು ಪೀಲ್ಚಂಡೆ ದೈವ ನೇಮುಡಾದ ಬತ್ತದು ನೂಲುಪಾಲು ಬ್ರಹ್ಮಸಭೆ ತಡೆ ಬರ್ರೆ ಬತ್ತದು ಸುರೂತ ಪ್ರಶ್ನೆ ಅಸ್ರಣ್ಣರೆ ಬೆಮ್ಮೆರೆಗೆ ಪೂಜೆ ಆಡ ಅಪ್ಪಗ ನಿಖಲು ಮಲ್ಪ ಇರಂದ ಅರ ಕೈ ಮರಂಕಣೆ ಮಾಡ್ತಾ ಮನವು ಬುತ್ತು ತಡೆ ಬರ್ತದೆ ಎಂಚ ಅನ್ನದಾನ ಸಮದಾರಿಕೆನ ಅಂತ ಕೇಂದ್ರ ಒಂದು ಕಟ್ಟು ಅವು ನಿಖಲು ಮಲ್ಪ ಇರಂದು ಪಂಡ್ರೆ ಈ ದೈವಗೂ ಅನ್ನದಾನ ಬೆಮ್ಮೆರ್ನ ಪೂಜೆ ಭಾರಿ ಪ್ರಾಮುಖ್ಯ ಅಂಚೆನೆ ಅನ್ನದಾನಲ್ಲ ಭಾರಿ ಪ್ರಾಮುಖ್ಯ ಈ ದೈವಗೂ ಬೆರಣೆರು ಅತಿ ಪ್ರಾಮುಖ್ಯ ಬೆರಣೆರಿಜ್ಜಂದೆ ಈ ದೈವದ ಬಾಕಿ ಉತ್ಸವಾದಿಲು ನಡಪು ನಾವು ಆ ಸಂಕಲ್ಪನೆ ಇಚ್ಚು ಅಂಚಾದು ಈ ಕ್ಷೇತ್ರೊಡ್ಲ ಭಾರಿ ವಿಶೇಷವಾದ ಧರ್ಮದೈವದ ಬಗ್ಗೆ ತನ್ನ ಮನದೇವರ್ನಾತೆ ಈ ಧರ್ಮದೈವಳನ್ನ ಮಿತ್ತೆ ನಿಷ್ಠೆ ಬೊಕ್ಕ ಶ್ರದ್ಧೆ ದೀತು ಈ ಇಲ್ಲದಾರೇ ಪಣಪುನಾತ್ ಬಾರಿ ವಿಶೇಷವಾದ ಸೇವೆ ಮಲ್ಪನಂಚಿತ್ತಿನ ಎಂಗ್ಲ ಭಾರಿ ಪ್ರೀತಿದ ಭಟ್ರು ರಾಜಾರಾಮ್ ಭಟ್ ಮೋವಂತೂರು ಆರು ನಮ್ಮೊಟ್ಟಿಗುಳ್ಳೇರು ಆರ್ಡ ಪಾತ್ರೆ ಕಥೆ ಮಲ್ಪುಗ ರಾಜಾರಾಮ್ ಭಟ್ರೆ ಸೊಲ್ಮೇಲೆ ಭಾರಿ ವಿಶೇಷವಾಯಿನಂಚಿತ್ತನ ಸಾನ್ನಿಧ್ಯ ಈ ಸಾನ್ನಿಧ್ಯಗಳ ಹಿರೇಗ್ಲಿಪ್ಪನ ಸಂಬಂಧ ನಮ್ಮ ವೀಕ್ಷಕ ದೈವದ ಎಂಕಲ ಭಟ್ರನಾಗಲ ಈ ಕ್ಷೇತ್ರದ ಭಟ್ರನಾಗಲ ಸಂಬಂಧ ಪಣಪನ ಹಿಡಿದನ ಈ ಬಲವಂಡಿಗಳ ಎಂಕಲಿಪ್ಪನ ಸಂಬಂಧ ಪಂಡ ಹೆಚ್ಚು ಅರ್ಥಪೂರ್ಣ ಆಪಣದನ್ನ ದಯಂದು ಕೇಂದ್ರ ಮಸ್ತೇನು ಮಾತ ಇಲ್ಲ ಎಲ್ಲೇ ಬಾಲೆಪ್ಪನಾಗ ಎನ್ನ ಅಮ್ಮೇರು ಇಡೇ ಬತ್ತಿನಾರು ಆರು ಮಾತ ಪಣೊಂದು ಪನ ಕೇಳೊಂದಿತ್ತಿನ ಅಂಚಿನ ವಿಷಯ ಆರು ಪಣಪನ ವಿಷಯಗಳನ್ನು ಕೇಳಿದಾಗ ಕುತೂಹಲ ಇಡುತ್ತವರು ಆ ಬಲವಂಡಿನ ನೇಮದ ಬಗ್ಗೆ ಈ ಕ್ಷೇತ್ರದ ಬಗ್ಗೆ ಕ್ಷೇತ್ರದ ಅಧಿಕಾರಿಗಳ ಬಗ್ಗೆ ಮೂಲ ಆಪರಂಚಿನ ಕಟ್ಟುನಿಟ್ಟದ ಬಗ್ಗೆ ಮಾತ್ರ ಎಲ್ಲೋ ಅಮ್ಮೇರು ಪಣೊಂದು ಬಂದಾಗ ಆ ಕುತೂಹಲ ಅದು ತೂವುಡು ದಾದಂದು ಕೇಳೋಡು ದಾದಂದು ಅರ್ಥ ಮಲ್ತೋಡು ಅಡೆ ಪೂವುಡು ಆ ವೈಭವನರ ತೂವುಡು ಅಂಚನೆ ಅಂಬೇರ್ ನಟು ಬರೋಂದಿತ್ತೆ ಬರೋಂದು ಪುನಗ ಮೂಲತ ವೈಭವದಲ್ಲಿ ಮಾತು ತುದಾಯಿ ಬೊಕ್ಕಲ ಒಂಜಿ ಐಟು ಬೊಕ್ಕೊಂಜಿ ಆ ಕುತೂಹಲಗೂ ಅಥವಾ ನಾನು ಆ ಎನ್ನ ಇಚ್ಛೆಗೆ ಪೂರಕವಾದ ಕೆಂಡ ಒಂದು ಎನ್ನ ಮಣ್ಣಡಿಪ್ಪು ನಾನು ಎನ್ನ ಮಣ್ಣು ಕಂಡ ಈ ಮೌಂತೂರು ಭೂಮಿ ಕೊಂಡ್ಕೊಂಡು ತುಂಬು ಬ್ರಾಹ್ಮಣರಿಗೆ ಒಂದು ಪ್ರಸಿದ್ಧ ಪುದರಿತ್ತರಂಚಿನ ಒಂದು ಇಲ್ಲದ ಇಲ್ಲಿಗೆ ಸಂಬಂಧಪಟ್ಟಂಚಿನ ಜಾಗ ಮೌಂತೂರು ಪಂಪ ನಾವು ಮೌಂತೂರು ಪಂಡ ಅರ್ಥ ಬಾಪನ ಸುರುಕು ದಾಸಪಟ್ಟಣ ಇಲ್ಲ ಆತನಾಗ ಎಂಕಲ್ನ ಇಲ್ಲ ಎಂಕಲ್ನ ಪರಿಸರ ಎಂಕಲ್ನ ಕೈತಾಲಿಪುರಂಚನ ಈತ ಮಲ್ಲ ದೈವ ಅಂತ ಮಣ್ಣಾಗ ನಂಗೆ ಸರಿಯಾದ ಆ ಕುತೂಹಲದೊಟ್ಟಿಗೆ ಒಂದು ಭಕ್ತಿ ಒಂದು ಶ್ರದ್ಧೆ ಅಡೆ ಪೂಡು ಅಥವಾ ನಾಡ ಆ ಕುತೂಹಲಡು ఆయన ವೈಭವಗಳು ನಮ್ಮ ಭಾಗ್ಯ ಅವಡು ಅವಾದ ಎಂಕಲ್ನ ವಯಸ್ಸು ಮಲ್ಲ ಅನಗ ಚಿಂತನೆಗಳು ಮಲ್ಲ ಅನಗ ಅವು ದೈವ ಇಂಚಿನ ಅಂತ ತೇರಿ ನೋಡು ತೆರಿದ ಇವಕ್ಕ ಅಂಚಿನ ಒಂದು ದೈವ ನಮ್ಮೂರು ಪುರಮಂಡಲ ಬೇತೆ ಊರ್ಲ ಇದ್ದಿಂದಾಗ ಆ ದೈವದ ಚಾಕ್ರಿಡ ದೈವದ ಬಗ್ಗೆದ ವಿಷಯಗಳಿಡ ನಮ್ಮಲ್ಲ ಒಂಜಿ ಭಾಗ್ಯ ಅದು ಒಂಜಿ ಎಲ್ಲೇ ಪಾಲು ನಮ್ಮಲ್ಲ ಅವಳು ಬೋಡು ಪನ್ಪನ ಎಂಚಿನ ಚಾಕ್ರಿಯ ಸೇವೆ ನಮ್ಮಲ್ಲ ಮಲ್ಪಡು ಹಾಗೆ ಅಂಡ ಅವು ಮನಸ್ಸದ ಒಂಜಿ ಮೂಲೆಡೆ
ಎಲ್ಲೇ ಬಿತ್ತಾದ ಕೊಡ್ತಿದ್ದು ನಾ ಕಾಲೋಡಿ ದಾದನ ಕಾಲದ ಪರಿಣಾಮ ಆ ದೈವ ಎಂಗಳಿಗೆ ಪ್ರೇರಣೆ ಕೊರ್ನೆಯ ಅದನ್ನು ಈ ಮಣ್ಣದ ಸೌಭಾಗ್ಯನ ಅದನ್ನು ಎನ್ನ ಹಿರಿಯರ ಮಗನ ಪುಣ್ಯನ ಒಂಜಿ ಕಾಲಗೂ ಈ ಮಣ್ಣಡು ಎಂಕಲನೇ ಲಿಫುಡಾದು ಆ ದೈವದ ಚಾಕ್ರಿಗೆ ನಿಖಲೆ ಬೋಡು ಪಂಜಿನ ಪಾತೆರ ಆ ಬಲವಂಡಿನ ಬಾಡಿದು ಬರ್ಪಲೇಗ ಪಂಡ ಎಂಕುಲಿಗೆ ಈ ಮಣ್ಣದ ಸೌಭಾಗ್ಯನ ಎಂಕುಲು ಅನುಭವಿತು ಬರ್ತಂದೇನು ಐಟ್ ಅತಿಶಯವಾದ ಪಡೆಯೋಡು ನಾನು ಆಯನ ಸೇವಲ ಈ ಮಣ್ಣು ಎಂಕುಲೇ ಮಲ್ಪೊಡಿತು ಪಂಜ ನಿರ್ಣಯ ಆಯನ ಆದಿತ್ಯನಿದ್ದವರ ಆಯ್ಡು ಎಂಕುಲೇ ಕೂಡ ಮತ್ತು ಆಯ್ಲು ಬಿಡ ಈಗ ನಮ್ಮ ಪೂರದ ಚಿಂತನೆ ಮಂದಿರ ನಮ್ಗೆ ಪೊಕ್ಕಲ ಪೂರಕನೇ ಅಂಡು ಖಾಲಿ ಬಡ ಇತ್ತನಾಗಿ ಮೃಷ್ಟಾನ್ನ ಕೊರಲೇಕ ಅಂಡು ಬೂಡು ನಿತ್ತಿನಾಗಿ ಪಾಯಸದ ಒಣಸು ಕೊರಲೇಕ ಅಂಡು ಮತ್ತೆ ಇವಾಗ ಮುತ್ತ ಅಧಿಕಾರಿಗಳು ದೇವಶೆಟ್ಟರು ಮಾತಾಡ್ತಿನಾರು ಅತಿಶಯವಾದ ಪ್ರೀತಿ ಅತ್ತನ ವಿಶ್ವಾಸನ ಗೌರವನ ಎಂಕಲು ಮತ್ತು ದೀತನಾದ ಆರೇನ ಆ ಪ್ರೀತಿ ವಿಶ್ವಾಸನ ಎಂಕಲು ಬೊಕ್ಕಲ ಬುಳೆಪಾಡು ಉರಿಪಾಡು ಅವರ ಆರು ದೀತನಿಗೆ ಉತ್ತಮ ಒಂದು ಮೌಲ್ಯನ ಎಂಕಲು ಮಣ್ಣು ಒದಗಿಸಾದ ಕೊಡು ದಾಯಿಂದ ಗೆಂಡ ಆರು ಕೇವಲ ಕರ್ತವ್ಯ ಮಲ್ಪನಾರತ್ತ ಅವನ ತೇರಿದು ಆಯ್ತಾ ಹಿನ್ನೆಲೆ ತೆಗೆಯೊಂದು ಅವನ ಮಲ್ಪೊಂದು ಅಡಿತನ ದೋಷ ಆದ ಅವು ಏರಣಲ ಆರು ಖಂಡನ ಮಲ್ಪನಾರೆ ಅಂಚಿನಾರು ಒಂಜಿ ಉಪ್ಪನಾಗ ಆರನ ಎದುರದ ಕರ್ತವ್ಯ ಮಲ್ಪೊಡು ನಾನಾಗ ಆರನ ಮನಸ್ಸುಗಳ ಸರಿ ಆವಡವು ಆರು ತೆರೆದಿನೆಗಳ ಸರಿ ಆವಡು ಈ ಮಣ್ಣುಗಳ ಸರಿ ಆವಡು ಮಣ್ಣದ ದೈವಗಳು ಸರಿ ಆವಡು ಅದಟ್ಟು ಎಂಕಲ ವೃತ್ತಿಗಳ ನ್ಯಾಯ ಒದಗೋಡು ಅವನು ಮಾತ್ರ ತೆರೆಯೊಂದು ಇಡೀ ಬತ್ತಿನದವರ ಎನ್ನ ಭವಿಷ್ಯತ್ತೆಲ್ಲ ಹಿಡ್ದವರ ಕಾಲಗೂ ಒಂದೇನು ಕತ್ತಿನ ಸಾಣೆ ಕೊಡದು ಪರಿತಾದ ದೇವನಿಗ ಎನ್ನ ಬುದ್ಧಿನ ಎನ್ನ ಕರ್ತವ್ಯ ಆ ಕಾಲಗಳನ್ನು ಪೊರಲು ಮತ್ತೊಂದು ಬರ ಎಂಕ ಒಂದು ಪೊರಲದ ಅವಕಾಶ ಈ ಕ್ಷೇತ್ರ ಎನ್ನ ವೃತ್ತಿದ ಪ್ರಾಥಮಿಕ ಜೀವನ ಎಂಕ ದಿಕ್ಕದು ಬರ್ತದೆ ಅಂತ ಹೇಳಿದವರ ಆ ವೃತ್ತಿದ ಜೀವನವನ್ನು ಸರಿಯಾದ ಒಂದು ರೂಟ್ ಪೋವಾರೆ ಒಂದು ಸರಿಯಾದ ಸಾದಿಡು ಪೋವಾರೆ ಎಂಕೊಂಜಿ ಪೊರಲದ ಅವಕಾಶ ದಿಕ್ಕಿ ನಾವು ಅವು ನಾನು ಸದ್ಬಳಕೆ ಮತ್ತೊಂದು ಯಾನು ಇನಿಗೆ ವಾಸ್ತಾನಡುಲ್ಲೇನ ಎನ್ನ ವೃತ್ತಿಡು ಯಾನು ವಾಸ್ತಾನಡುಲ್ಲ ಅವೇನು ಎಂಕ್ ಪಡೆಯತ್ತಂಡ್ರೆ ಮೂಲವಾಯಿನಂಚಿನ ಸೇಲೆ ದಿಕ್ಕಿನ ಎಂಕ ಇವು ಮಿಡಿದವ ಕಾಲಗೂ ಆರ್ತಿದ್ದೊಂದು ಹೋಯಿನ ಅದನ್ನು ಈ ಮಣ್ಣಿಡ್ದವ ಯಾನು ಪಡೆಯೊಂದು ಬರ್ತೀನ ఆయన ಆರಾಧನೆದವರ ಎಂಕ್ ತೆರೆದು ಬರ್ತೀನ ಅದನ್ನು ಎನ್ನ ಕಷ್ಟಗ ಅದನ್ನು ಎನ್ನ ಆಂತರ್ಯದ ಪ್ರಾರ್ಥನೆಗೆ ಆಯ ಕೆಲವು ಸರ್ತಿ ಕೊರೋನಂಜನ ಪ್ರೇರಣೆ ಕೆಲವು ಸರ್ತಿ ಕೊರೋನಂಜನ ಅನುಗ್ರಹ ಎನ್ನ ಅನುಭವ ಬರ್ತೀನದಾದುಂಡ ಅವು ಮಾತ ತೀರಿನಾಗ ಈ ಕ್ಷೇತ್ರನ ಯಾನ ಆರಾಧನೆ ಮಲ್ಪುನ ಎನ್ನ ಸ್ವಂತಿಕೆಲ್ಲ ಉಂಡು ಸ್ವಾರ್ಥಲ ಉಂಡ ಉಂಡ ಎಂಕಲ ಅನುಗ್ರಹ ಮಲ್ಪುನ ಅನಾಗ ಅವೇನು ಯಾನು ಬಿಡ್ದು ಪರತಾರದು ಎನ್ನ ಮನದೇವರನ್ನು ಯಾನು ಅಂಚೆ ಆರಾಧನೆ ಮಲ್ಪನ ಅಂಚನೆ ನಾನು ಆರಾಧನೆ ಮಲ್ಪಡ ಎಂದ ಎಂಕ ಇಷ್ಟಾರ್ಥ ಕೊಡ್ಪನ ಅಂಚನೆ ದೈವ ಆಯಿಂದ ಅನಾಗ ಎನ್ನ ಇಲ್ಲದ ದೇವರಿಗೆ ಪೂಜೆ ಮಲ್ಪರಗನೆ ಅವನ ಆರಾಧನೆ ಮಲ್ಪನಂಗೆ ಯಾರನ್ನ ಮಲ್ಪಡ ಅವನು ಇಂಚೆ ಮತ್ತೊಂದು ಬರ್ತಂಡೆಗೆ ಇನ್ನಿಗೆ ಇದು ಪುರ್ಲದಂಚನ ಒಂಜಿ ಸ್ಥಾನಮಾನ ಆದರೇನು ಹೋಯಿನವಳು ಮವಂತೂರು ಬಲವಂಡಿ ಕ್ಷೇತ್ರದ ಆಚರಣೆಯ ಮೇರೆ ಅಥವಾ ನಾಲ್ಕು ಕ್ಷೇತ್ರದ ಅರ್ಚಕೆಯರ ಮೇರೆ ಪಂಪಂಚಿನ ಒಂಜಿ ಗುರುತರವಾದಂಥ ಒಂಜಿ ಸಮಾಜದ ಗುರುತಿಸುವಂಥ ಒಂಜಿ ಪೊರ್ಲದ ಅವಕಾಶ ಆ ಬಲವಂಡಿದ್ದವರ ಎನ್ಮಕ್ಕೆ ಒದಗಿದು ಹೋಯ್ತು ಆ ಬಲವಂಡಿನ ಕ್ಷೇತ್ರಮಲ್ಲೇ ఆయన ಸಾನ್ನಿಧ್ಯವಲ್ಲೇ ಏರ ನಂಬುದು ಬರ್ಪೇನ ಏರು ఆయన ಬಗ್ಗೆದ ಚಿಂತನೆ ದೀವೊಂದು ಅವನ ಪೊರ್ಲುಡು ಆ ಚಿಂತನೆಯನ್ನು ಬೊಕ್ಕಲ ಪೊರ್ಲು ಮತ್ತೊಂದು ಭವಿಷ್ಯತ್ತು ಪೊರ್ಲಾಡುವ ಪಂಚನ ನಿರ್ಣಯ ದೀವೊಂದು ಸಾಧನೆ ಮತ್ತೊಂದು ಬರ್ಪನ ಹಾಗೆ ಪೊರ್ಲುದ ಅನುಗ್ರಹನು ಸಿದ್ಧಿನ ಪಂಚನ ಕ್ಷೇತ್ರ ಆ ಬಲವಂಡಿ ನಮ್ಮೊಟ್ಟಿಗೆ ದುಂಬುದ ಗಡಿಪತಿನಾರನ ಪುಳ್ಳಿ ಇತ್ಯದ ಗಡಿಪತಿನಾರನ 60 ಸುಕೀರ್ತನಲ್ಲಿವೆ ಆರಡ ಒಂಜಿ ಅನುಭವಕ್ಕೆ ನನಗೆ ನಮಸ್ತೆ ಅನುಭವ ಪಂಡ ಬಾಲ್ಯ ಪ್ರಾಯದ ಇಂಚ ದೈವದ ಕಾರಮುದೇಳು ಬುಲೆ ಒಂದು ಬೈದಿನ ಇಕ್ಕು ಪಂಡ ಎಲ್ಲಿಯ ಪ್ರಾಯದ ಇಂಚಲ ದೈವದ ಕಾರಮುದೇಳು ಚಾಕಿರ್ ಮಂತೊಂದು ಸೇವೆನ ಮಂತೊಂದು ದೈವದ ಪೊರ್ಲು ಒಂದು ಬೈದಿನಿ ಅಂಚೆ ಅವೇ ರೀತಿಡು ಮೂಲು ಪಂಡ ಇಂಕುಲೆಗ್ ಬುದ್ಧಿ ತೆರಿ ನೆಡ್ ಬೊಕ್ಕ ಇಂಕುಲು ತೂತಿನ ಅನುಭವಲು ಮಸ್ತುಂಡು ಪಂಡ ಒಂಜಿ ನೆನಪು ಬರ್ಪಿನ ಅನುಭವ ಪಂಡ ನಮ್ಮ ಧರ್ಮದೈವದ ಒಂಜಿ ಬುಲ್ಲಿದ ಪಲ್ಲೆಂಕಿ ಪಂಡ ಇಂಕ್ಲೆಗ್ ಇಂಕುಲು ಏತು ಮೆಗ್ಗೆ ಪಲ ಏನಕ್ಲೆಗ್ ಮಾತು ಇಂಕ್ಲೆಗ್ ಎಂಚಿ ಪಂಡ ಇತ್ತು ಓಲಾಂಡಲ ಪಿದೆಯಬಹುದು ತೂಂಡ ಇತ್ತು ಓಂಡಲ ಬೊಲ್ಲಿ ಬಂಗಾರ ಮಾತು ಕ್ಷೇತ್ರ ದೇವಸ್ಥಾನದ ದೈವಸ್ಥಾನದ ಅಲ್ಪ ತೂಂಡ ಇಂಕ್ಲೆಗ್ ಒಂಜಿ ಆಸೆ ದಾದ ಪಂಡ ನಮ್ಮ ದೈವ ಅಂಚಿನ ಬೋರ್ಡು ಪಂಡ ಇಂಕ್ಲೆಗಿತ್ತೆ ಅವಳು ಎಲ್ಲಿಯ ತೂಂಡೆ ಇಂಕ್ಲೆ ಮೂಲ ಬರ್ತದೆ ಅವು ಇಂಕ್ಲು ಅವು ಮಲ್ಲೋಡು ಎತ್ತ ಒಂದು ಇಂಕ್ಲೆಗ್ ಆಸೆ ಅಂತ ಅವೇ ಪ್ರಕಾರವಾದ ಮೂಲು ಇಂಕುಲಪ್ಪಗ ಇಲ್ಲಿಯ ಪ್ರಾಯಡುಪ್ಪನಾಗ ದೈವಗು ಬೊಲ್ಲಿದ ಪಲ್ಲಿಂಕಿ ಒಪ್ಪಿಸಾದ ಐಕ್ ಸರಿಯಾದ ಅವು ದಾದನ ಧರ್ಮದಯ ಮನ್ಪಾದಿನಿ ಪಂಡ ಐಕ್ ಒಂಜಿ ಸರಿಯಾದ ತಾಮ್ರದ ಮಾಡಿ ಆನಿದ ಕಾಲಡ್ ಮಂದನ್ ಆನ ಕ್ರಮೇಣ ಸಮಯ ಪೋನಾಗ ದಾದಾಣ ಬಣ್ಣ ಪಲ್ಲಿಂಕಿ 10 ನಕ್ಲಿಗೆ ಅವು ವಜನೆ ಆ ಒಂದು ಬತ್ತನ್ ದಯ ಪಂಡ ಐಕ್ ನಮ್ಮ ಕೆಲವು ಪೊರ್ತುದಾನಾಗ ಭಂಡಾರ ಜಪ್ಪನ ಪೊರ್ತುಡು ದೈವದ ಮಾತ ಪದ್ದಿ ದೀದು ಐಟ್ ಬಲಿಯಾರಂಡು ಪೂರ ಐಟ್ ದೀದು ಬಲಿಯಾರಂಡು ಆ ಪೊರ್ತುಗು ಐತ ವಜನೆ ಕಂಡ ಬಟ್ಟೆ ಅಪ್ಪ ಅಂಚ ನಮಕ್ ದಾದ ಪಲ್ಲಿಂಕಿ 10 ನಕುಲು ಒಂಜಿ ಬಂಡೇರು ಇಂಚಾಂಡಲ್ ಮಂತ್ರ ಐತ ಮಾಡಿನ ಒಂಜಿ ದೆಪ್ಪಾಗ ವಜನೆ ಕಮ್ಮಿ ಆಪುಂಡು ಆಂಡ ದೆಪ್ಪ ಓಡಾಂಡ ಒಂಜಿ ಆಸೆಡು ಮಂದಿನ ಅವನ ಆತು ಸುಲಭಡು ದೆಪ್ಪುನ ಪಂಡ ಒಂಜಿ ದಾದಂಡ ದೈವಗು ಕೊರಿಬೋಕ ಅವಿನ ಪಿರದೆತ್ತೊನ್ನ ಏತ್ ಸರಿ ತಪ್ಪು ಒಂದು ಜಿಜ್ಞಾಸೆ
ಅಂಚ ಅವೇನು ನಮ್ಮ ಕ್ಷೇತ್ರದನೇ ಒಂಜಿ ಪಂಡಿತ ರಾಶಿ ಮುಖೇನ ನಮ್ಮ ತಿರಿಯೊಂದು ಬಂದಾಗ ಕೇಂದ್ರ ಅವಾಗ ಆರು ಬಂಡೇರು ದೈವಗೆ ಒಪ್ಪಿಸಾದಾತನು ಅವೇನು ಪಿರದೆಪ್ಪೆರಕ್ಕೇನು ದೈವತ್ತು ನಿಕ್ಲೆಗೆ ಬೋರ್ಡ್ ಆಂಡ ಹೊಸತ್ತಾಯಿನ ಒಂಜಿ ಪಲ್ಲೆಂಕಿ ಮಂತದ್ದು ಒಪ್ಪಿಸಾದೆ ಅಪಗಾಂಡ ಐಕಾಂಡ ದೈವಕ್ಕೇನು ಹೊರ ಕೊರ್ನೇನು ಪಿರದೆತೊನ್ನ ಶಕ್ತಿ ಅವ್ವತ್ತು ಕದೆ ಪುನ್ ಅವ್ವತ್ತು ಅವೇನೇ ಕುಡೊಂಜಿ ತರ ಬಂಡ ನಮ್ಮ ದೈವಗು ಸಿರಿಮುಡಿ ಇಟ್ಟು ಅವಲ ಆನಿ ಸೇವಾ ರೂಪವಾದ ಐಕ್ ಬೊಲ್ಲಿದ ಕವಚ ಮನ್ಪಾದನ್ ಸಿರಿಮುಡಿಕ್ ಪಂಡ ತುಂಡು ತುಂಡು ಭಾಗ ಅಂದತ್ತು ಪರಿಪೂರ್ಣ ಆಂಡ ಆನಿದ ಕಾಲೋಡು ದೈವದ ನರ್ತಕೇರ ಅವೇನು ತುಂಬುದೇರು ಬಂದು ಇತ್ತದ ಪಂಡ ವಜನ ಅವು ಐಟ್ಲ ವಜನ ಜಾಸ್ತಿ ಆಂಡ್ ಬಾರಿ ದುನ್ನಾಪುಂಡು ಅಂಚ ಅವೇನ್ಲ ಒಂಜಿ ಅವೇನು ತೂಕ ಕಡಿಮೆ ಮನ್ಪೋಡು ಬಂದದು ಆ ಉದ್ದೇಶದಿದ್ದು ಒಂಜಿ ನಮ್ಮ ಆಚಾರ್ಯದ ಕೊಡ್ದು ಪಂಡ ಇಂಕುಲು ಪಣ್ಣಿ ಇತ್ತೆ ಅವೇನೊಂದು ತೂಕ ಕಡಿಮೆ ಮನ್ಪಲೆ ದುನ್ನ ಕಡಿಮೆ ಅವಲ ಏರ್ ಆಡ ಕೊಡ್ತೀನಿ ಬಂಡ ಆರು ಮುಡಿತ ಬೇಲೆ ಮನ್ಪುಂಡು ಸುರು ಆರಿ ಅದೇ ವರೆ ಮಟ್ಟ ಮುಡಿತ ಬೇಲೆ ಮಂದಿಜೆ ಅಂಚ ಅರೆಗೆ ಪೋದು ಇಂಕುಲು ತೊಜಿಪಾದು ಇಂಕ್ಲೆಗೆ ಇಂಚಿಂಚೆ ಮುಡಿತ ಅಟ್ಟೆ ಕೊಡ್ದು ಇಂಚಿಂಚಿ ನೆಕ್ಕು ಕುಲ್ಲೋಡವು ನೆಕ್ಕು ಸರಿಯಾಯಿನ ಅಂಚಿನ ಮನ್ಪೋಡು ವಜ್ಜನೆ ಕಮ್ಮಿ ಮನ್ಪುಲೆ ಹೊಸತ್ತಾಯಿನ ಮನ್ಪುಲೆ ಬೊಕ್ಕ ಈ ಬೊಲ್ಲಿಗೆ ನಮ್ಮ ಅವೇನು ಮನ್ಪುಗ ಅಂಚ ಆರು ಮಂತೀರು ಪೂರಲಾಂಡ್ ಪೂರ ಅದು ಕೂಡ ಆರೆ ಪಂಡೇರು ನೆಕ್ ನಮ್ಮ ಆಭರಣ ಅದು ಕಲ್ಲು ಕೊರ್ಕಾಯ್ಕೆ ಪೊರ್ಲು ತೋಜುಣ ಅಂಚ ಅವೇನು ಪೂರಲ ಮಂತದ ಅದು ಅಕೇರಿಗೆ ಕಂತದ ವಜನೆ ತೂನಾಗ ನಮ್ಮ ದುಮ್ಮದ ಏತುಂಡು 5 ಚೂರು ಜಾಸ್ತಿ ಏನಾಗ್ತಂದೆ ಕಮ್ಮಿ ಹತ್ತಿಜ ಆತೆ ಪೊರ್ಲುಲಾತನು ಸರಿ ಸುಮಾರು ನಮಕ್ ಓಲ್ಲ ಅಂಚಿನ ಒಂಜಿ ಮುಡಿತು ಎರೆ ತಿಕ್ಕಾನು ಬೊಕ್ಕ ನಮ್ಮ ದೈವಗು ಓಲ ಒಂಜಿ ವಸ್ತುನು ನಮ್ಮ ಸಂಕಲ್ಪ ಮಂತದು ಕೊರ್ಪೆ ಅಂದು ಪಂಡಿ ಬೊಕ್ಕ ಅವೇನು ನಮ್ಮ ಕೈ ಹಿಡ್ದು ದೆತೊನನ್ನೇ ಬಿಟ್ಪುಚಿ ಕುಡೊಂಜಿ ಒಂಜಿ ನಮ್ಮ ಇಂಚುಪೋಗಿ ಇಂಕುಲು ತೂಯಿಲೆ ಕಾತಿನ ಪಂಡ ದೈವದೊಂಜಿ ಭಾರಿ ಪವಿತ್ರವಾದ ದುಮ್ಮದ ಕೂಚಿ ನೀರು ದೀಪನ ಕೂಚಿ ಇತ್ತನು ಆ ಕೂಚಿ ಎಂಚ ಪಂಡ ಸಮಯ ಪೋನಾಗ ದೈವಗು ಬೊಲ್ಲಿದ ಕೂಚಿಡು ಒಂಜಿ ನೀರು ದಿ ಓಡೊಂದು ಇತ್ತನು ಅಂಚ ಐಕ್ ಸರಿಯಾದ ಸಮಯ ಪೋನ ಬೊಲ್ಲಿದ ಕೂಚಿ ಮಂತದ ದೈವಗು ದೀಂಡು ದೈವದ ಒಂಜಿ ಬೊಲ್ಲಿದ ಕೂಚಿ ಅನಾಗ ಕುಡೊಂಜಿ ಕಂಚಿದ ಕೂಚಿ ಬೊರ್ಚಿ ಬಂದು ಅವೇನು ಪಿದೈದಿತ್ತನು ಪಂಡ ಅವೇನು ಒಂಜಿ ಪೊಸತ್ತೇನು ದೀಬಕ ಪರೇತನು ಆಂಡ ದಾದನ ದೈವದ ನೆಟ್ಟು ಪಂಡ ಅವೇನು ದಕ್ಕದಿಚ್ಚಿ ಒಂಜಿ ಇತ್ತನು ಕೋಣೆಡಿತ್ತನು ಆಂಡ ಅವು ಇತ್ತಿನ ಐತ ಜ್ಞಾನ ಏರೆಗ್ಲೆತ್ತಿಚ್ಚಿ ವಾ ದಿಕ್ಕು ಅಂಚೆನೆ ದೈವದ ಬ್ರಹ್ಮಕಲಶದ ಸಂದರ್ಭಡು ಒಂಜಿ ಚಿಂತನೆ ಮನ್ಪುನಾಗ ಚಿಂತನೆ ಮಂತದಾದ ದೈವದ ರಾಶಿ ಮುಖೇನ ದೈವ ತೋಜರು ಪಂಡ ದಾದನ ಒಂಜಿ ದೈವದ ಸೊತ್ತು ಕುಲ ಇತ್ತಿನ ಬಾರಿ ಪ್ರೀತ್ಯರ್ಥವಾಯಿನ ಸೊತ್ತುನು ಪಿದೈದೀತನ ತಾನು ಅಂಚ ದಾದ ಚರ್ಚೆ ಮನ್ಪುನ ಒಂಜಿ ಕುಂಭದ ಲೆಕ್ಕ ತೋಜುಂಡ ತಾನು ಅಂಚ ಅವೇನು ವಿಮರ್ಶೆ ಮನ್ಪುನಾಗ ದೈವದ ಆಜ್ಞೆ ಆಂಡ್ ಅಪ್ಪಣೆ ಆಂಡ್ ದಯ ಪಂಡ ದುಂಬುದ ಸುರು ದೈವಗು ನೀರು ದೀತಿನ ಕೂಚಿ ಮೂಲದ ಕಂಚಿದ ಕೂಚಿ ಐಟ್ ಒಂಜಿ ಸೀಕ್ ಔಷಧಿ ರೂಪೋಡು ಇತ್ತಿನ ಗುಣ ಇತ್ತಿನ ಕೂಚಿ ಅವು ಓ ಕಾರಣಕ್ಕೂ ಅವೇನು ಪಿದೈದಿಯರ ಬಲ್ಲಿ ಶಾಸ್ತ್ರ ಪ್ರಕಾರ ಕಂಚಿ ತಾಮ್ರನೇ ಪ್ರಾಮುಖ್ಯ ಬೊಳ್ಳಿ ಇರ್ದು ಅವೇ ಮುಖ್ಯ ಅಂತ ತೋಜಿ ಅಂಚ ಅವೇ ಪ್ರಕಾರ ದೈವದ ಇಂಚ ಅಪ್ಪಣೆ ಆಂಡ್ ಅವೇ ಪ್ರಕಾರ ಆ ಕೂಚಿನ ಅವೇನು ನನಲಾತ್ ಪೊರ್ಲು ಮಂತದ್ದು ಆಯ್ತು ಬೊಲ್ಲಿದ ಕಟ್ಟಬಾರ್ದು ಅವೇ ಕೂಚಿನ ಪುನಃ ದೈವಗೆ ಕೊರ್ದು ಬೊಲ್ಲಿದ ಕೂಚಿದೊಟ್ಟಿಗೆ ಆ ಕೂಚಿನದಿದ್ದು ಇತ್ತೆ ಆರಾಧನೆ ಮಂತಂದು ಬರೋದು. ವೀಕ್ಷಕ ಬಂಧುಳೆ ನಂಗೆ ಭಾರಿ ರೋಮಾಂಚನ ಆಪುಂಡು ಪೆರಾರ ಕ್ಷೇತ್ರಡು ಮಾಮಲ್ಲ ಕಾರಣಿಕೊಡು ಕಾತೊಂದು ಬರ್ಪನಂಚಿತ್ತನ ಮೂವೇರುಳ್ಳಾಕಲ ನಡೆ ಬ್ರಹ್ಮಬಲವಂಡಿ ಉಳ್ಳಾಕಲು ಪಿಲ್ಚಂಡಿ ಮೆರೆಪನ ಸಾನ್ನಿಧ್ಯವರ್ದು ಗೋಳಿದಡಿ ಗುತ್ತುದ ಸಂಸಾರದ ಬೇರಿ ಪತ್ತೊಂದು ಮೋವಂತೂರದ ಮಣ್ಣಿಗೆ ಬಲವಂಡಿ ಅಂಚೆನ ಪಿಲ್ಚಂಡಿ ಬರ್ಪೇರು ಬಲವಂಡಿನ ಆರಾಧನೆ ಆರಂಭೋಡ ಆಪುಂಡು 5 ಪಿಲ್ಚಂಡಿಗಳ ಆರಾಧನೆ ಕೊರಡೊಂದು ಆಪುಂಡು ಭಾರಿ ಪೊರ್ಲುಡು ಮೂಲ ಆರಾಧನೆ ನಡತೊಂದು ರಾಜನ್ ದೈವದ ರಾಜಮರ್ಯಾದಿದ ಸಕಲ ಬಿರ್ದಾವಳಿದೊಟ್ಟಿಗೆ ಸೇವೆ ಕ್ಷೇತ್ರಗು ಜತ್ತು ಬನ್ನಗ ನಂಕು ತೋಜುನಂಚಿತ್ತಿನ ಆನೆ ಬಾಕಿಲು ಐತೊಟ್ಟಿಗೆ ಪುನಂಚಿತ್ತಿನ ವಿಶೇಷವಾಯಿನಂಚಿತ್ತಿನ ರಾಜಗೋಪುರ ಅಲ್ತಿರ್ದು ಉಳೈ ಬನ್ನಗ ನಂಕು ತೋಜುನಂಚಿತ್ತಿನ ಸಾನ್ನಿಧ್ಯ ಕುದುರೆದ ಕೊಟ್ಯ ಅವಲೊಂಜಿ ಭಾರಿ ಪೊರ್ಲುದ ಬಲವಂಡಿ ಏರುನಂಚಿತ್ತಿನ ಕುದುರೆ ಅಂಚನೆ ಅಗ್ರಶಾಲೆ ಅಲ್ತಿರ್ದು ಬನ್ನಗ ನಂಕು ಸಂಕಲ್ಪಡು ಬೆಮ್ಮೆರಿನ ಕುಲ್ಲವನ ಬೆಮ್ಮೆರಿನ ನಡೆ ತೀರ್ಥದ ಉಗ್ಗೆಲು ಎಡತ ಮರ್ಗಿಲ್ಡು ಕಾರ್ಣಿಕದ ಪಿಲ್ಚಂಡಿನ ಸಾನ್ನಿಧ್ಯ ಅಂತೂ ಪೂರ ರೀತಿದ ವ್ಯವಸ್ಥೆಲು ಮೂಡುಲ್ಲ ಒಂಜಿ ಮರ್ಗಿಲ್ಡು ನಂಕು ಕುಟುಂಬದ ಧರ್ಮ ಚಾವಡಿ ಅವಲಿಪ್ಪುನಂಚಿತ್ತಿನ ಚಾವಡಿದ ಸತ್ಯಗಳು ಪಂಜುರ್ಲಿ ಕಲ್ಲುರುಟಿ ಸತ್ಯದಪ್ಪೆ ಅವಳು
ಸಾನ್ನಿಧ್ಯ ಅಂಚಿನ ಮುಳ್ಳು ಬಾರಿ ವಿಶೇಷವಾದ ನಡಪುನಂಚಿತ್ತನ ಕೋರ್ದಕಟ್ಟ ಆಪುನಂಚಿತ್ತನ ಜಾಗೆ ದೈವ ಪೋದ ಮೀದು ಬರಪುನಂಚಿತ್ತನ ಸತ್ಯದ ತೀರ್ಥದ ಒಂದು ವಿಶೇಷವಾಯಿನ ಕಿರೆ ಅವೇನಿತೆ ಉಗ್ಗೆಲ್ದ ರೀತಿಯಲ್ಲಿ ಮಲ್ತಿದ್ದಾರೆ ಅಂಚಿತ್ತಿನ ವಿಶೇಷ ಸಾನ್ನಿಧ್ಯಗಳನ್ನು ಪೂರ ತುಯ್ಯ ಆತ ಮಾತ್ರ ತಂದೆ ಮೂಲು ಗಡಿಪತಿನಾರದ ಬತ್ತಿನ ಇಡೀ ಸಂಸಾರದ ದೈವದ ಬಗೆತ ಒಂದು ವಿಶೇಷವಾಯಿನ ಕಾರಣಿಕದ ಫಲವು ಚಾಕಿರಿ ಮಲ್ಪನಕಲ್ನ ಕಾರಣಿಕದ ಫಲವು ಐಕ್ ಕಿರೀಟ ಸದೃಶವಾದ ಮೂಲು ಸೇವೆ ಮಲ್ಪನಂಚಿತ್ತಿನ ನೂಲು ಪಾಲು ಬಂಡ ಭಟ್ರೆನ ಪಾತ್ಯರ ಒಂದೇನು ಪೂರ ಕೇಂಡ ಈ ಕ್ಷೇತ್ರದ ಕಾರಣಿಕದ ಒಂಜಿ ರೈ ನಮ್ಮ ಮಿತ್ತಲೆ ಇಪ್ಪಡು ಧರ್ಮದೇವಳ ಅನುಗ್ರಹ ನಂಗೆ ಮಾತೆರೆಗಳ ಪ್ರಾಪ್ತಿಯಾವಡ ಪಂಡದ ಪಂಡೊಂದು ಇನ್ನಿತ ಬಾರಿ ಪೊರ್ಲ ಕಂಠದ ದೈವದ ನಡೆ ಕಾರ್ಯಕ್ರಮಗೂ ನಿಗಲ ಅನುಕೇನೊಂದು ಮುಗಿತಲು ಚುಕ್ಕಿದೆ ಒಂದೊಳ್ಳೆ ಮಾತೆರೆಗಳ ಸ್ವಲ್ಪ